ಇನಿತ ಪಯಣ ಎಂಕ್ಲ ಪೋಂದುಲ್ಲ ಎಂಕ್ಲ ಟೂರಿಸಂ ಆಯಿನ ಅಣೆಕಟ್ಟು ಒತ್ತದು ಒತ್ತದು ಒಂಜಿ ವಾರ ಆಯ್ತ ಧೂಳು ತಿಂದದು ಈ ಊರ್ದಾಗ್ಲಂದ ಧೂಳು ತಿಂದದು ಎಂಕ್ಲೆಗ್ ಮೂಲು ಬಾಜ್ಯಲ ಆಂಡದಂಡ ಮೂಲು ಎಂಕ್ಲ ಕಲಿತ ಗಡಗುಂಡು ಅಡೆಗೆ ಪೋತು ಕಲಿಪಾರ ತುಲಾನಗ್ಲೆ ಇದು ಮೂಲು ರೋಡ್ ಎಂಡ್ ಆದು ಎಂಡ್ ಆಯಿನ ಪೊಲ ಎಂಕ್ಲೆಗ್ ಸಹಕಾರ ಕೊರ್ಪುನಾರು ಹಿತಾನಂದ ಈ ಅಣೆಕಟ್ಟನ್ನು ಬಂದ್ ಮಲ್ತದು ಮೂಲು ಅಣೆಕಟ್ಟು ಫುಲ್ಲು ನೀರು ಎರ್ಪುಂಡು. ಆ ನೀರು ಎರ್ಕನ ನೀರು ಈ ಓಣಿದೆ ಅದು ಹೋಗ್ಬೋದು. ಯಾರ ಮನೆ ಚಲ ಆಯ್ತು ಭಾಗ್ಯೋಳ ಎಂಕ್ಲೋಲ ಊರಿಗೆ ಹೋಗ್ಬೋದು. ಎಂಕ್ಲ ಸಂಕದ ಇರವತ್ತು ಅಲ್ಪ ಎಂಚೆ ಆತದ ಸಂಕತ ನಮ್ಮ ಅಣೆಕಟ್ಟು ಆಯ್ತು ಜನ ಬೇಜಿ ಬೇಜನ ಆಯ್ತು ದಡ್ಡಿ ಜೋಸ್ ಮುಳು ಎಡ್ಡೆ ಒಂಜಿ ಸಮಿತಿ ಉಂಡು ಮಂದಿರದ ಅದು ಅವು ಏಪ ಬೂರುಂದು ಮನೆಯರಲ್ಲಿ ಪಿರೌಟಿತ್ತ ಗಾಡಿ ಬಣ್ಣಾಗ ಫುಲ್ಲು ಬಿಚ್ಚಿದು ಉಂಟುದುಂಟದ ಏತು ಫೀಲಿಂಗ್ ಆ ಗುಡ್ಡೆಡ್ ಪೂರ ಫೀಲಿಂಗ್. ಇವತ್ತು ಮೂಜಿ ವರ್ಷದ ಬುಕ್ಕ ಇದು ರುಚಿ ಬರ್ತದೆ ಫಸ್ಟ್ದ ಒಂಜಿ ರಟ್ಟು ಮೂಜಿ ವರ್ಷದ ಚಪ್ಪೆ ಅದು. Hello guys, welcome back to ಪಪಂಗಲ್ log. ಇನ್ನಿತ್ತ ನಮ್ಮ ಹೊಸ ವಿಡಿಯೋಗೆ ಮಾತ್ರೆಗಳ ಸ್ವಾಗತ. ಇನಿತ ಪಯಣ ಎಂಕ್ಲ ಪೋಂದುಲ್ಲ ಎಂಕ್ಲ ಟೂರಿಸಂ ಆಯಿನ ಅಣೆಕಟ್ಟುಗು ಪ್ರಿಯರೇ ಮಸ್ತ್ ಕಾಲರ್ದಿಂಚಿ ಮುಳು ನರ್ಕ ಬರಂದುಲ್ಲ ಈ ರೋಡ್ ಸರಿ ಇದ್ದೆ ಅಂದೆ ಇನ್ನಿತ ಅವಸ್ಥೆ ತೊಳಗೆ ಬಾರಿ ಅಡ್ಡ ಸೋಕದ ರೋಡ್ ಆತನು ಒಂಜಿ ಟೂರಿಸಂ ಕೇಂದ್ರ ತಲೆಕ್ಕ ಉಲ್ಲ ಇನ್ನೊಂಜಿ ಅಣೆಕಟ್ಟು ಇಕ್ಲು ಮಾತ ಇಂದಿನ ಬತ್ತದ ತೂವೋಡು ಇಂಕ್ಲ ಇತ್ತ ಪೋಂದುಲ್ಲ ಐತ ವೀಡಿಯೋನು ನಾನು ದುಂಬು ಇಂಕ್ಲ ಪಾಡೊಂದುಲ್ಲ. ಒಂಜಿ ಟೀಮ್ ಪಿರೌಟೆ ಬರಂದುಂಡು ಮಸ್ತ್ ಕಾಲರ್ದಿಂಚಿ ಪ್ರತಿಭಟನೆ ಮಲ್ತ್ ಮಲ್ತ್ ಅಕೇರಿಗೆ ನಮಕೊಂಜಿ ರೋಡ್ ಮುಳು ಪಾಸ್ ಆಂಡ್. ಈ ಊರುದಾಗ್ಲಿ ಏತ್ ಕಷ್ಟ ಬರ್ತದೆ ಅಕ್ಲೆಗೆ ಗೊತ್ತು. ಪಿರೌಟ್ ಒಂಜಿ ನಾಯಿಲ ಬರೋದು. ಈ ರೋಡ್ ಆತುಂಡು Japan technology, Japan sorry German technology. German technology ಮಂಡ ಈ ದುಂಬು ಮಾತ ಒಂಜಿ ರೋಡ್ ಮಲ್ಪೊಡುಂದಾಂಡ ನಮಕ್ ಜಿ ಎಸ್ ಬಿ ಪಾಡ್ದು ರಡ್ಡು ಸರ್ತಿ ಜಿ ಎಸ್ ಪಾಡ್ದು ಈತ ಹೈಟ್ ಮಂತ ಐದು ಒತ್ತದು ಒತ್ತದು ಒಂಜಿ ವಾರ ಆಯ್ತ ಧೂಳು ತಿಂದದು ಈ ಊರ್ದಾಗ್ಲಂದ ಧೂಳು ತಿಂದದು ಬುಕ್ಕ ಮುಕ್ಲು ಒಣಸ ಮನ್ಪುನಾಗ್ಲ ಧೂಳೆ ತಿನ್ನೋಡು ಆಪುಂಡು ಅಂಚಿನ ಪರಿಸ್ಥಿತಿ ಇತ್ತುಂಡು ಇತ್ತ ಅಂಚತ್ ಜಪಾನ್ ಜರ್ಮನ್ ಟೆಕ್ನಾಲಜಿ ಮಂಡ ಆ ದುಂಬಿತ್ತಿನ ಡಾಮರನೆ ಒಕ್ಕದು ಗರಿತದು ಐನು ಪೊಡಿ ಮಲ್ತದು ಐಕ್ ಡಾಮರ್ ಬುಕ್ಕ ಡಾಮರ್ ಅತ್ತ ಒಂದು ಐಕ್ ದುಂಬು ಒಂದು ಒಂಜಿ ಮುಂಗುಲ್ಲ ಅದಕ್ಕೆ ಸ್ವಲ್ಪ ಬರ್ಪುಣ ಐನ ಪೊಡಿ ಮಲ್ತದು ಐಕ್ತ ಮಿಕ್ತ್ ಸಿಮೆಂಟ್ ಪಾಡ್ದು ಐನ ಅಡೆಗೆ ಫ್ರೆಶ್ ಮಲ್ತು ಗಟ್ಟಿ ಮಲ್ಪುನ ಅಂಚಿನ ವಿಧಾನ ಆತುಂಡು ಜರ್ಮನ್ ಟೆಕ್ನಾಲಜಿ ಐನ ಮಲ್ತನ ರೋಡ್ ಆತುಂಡು ಉಂದು ಇತ್ತೆ ಐಡ್ದ್ ಬುಕ್ಕ ಐತ ಮಿತ್ತ ಡಾಮರ್ ಪಾಡ್ದು ಇತ್ತೆ ಮಿತ್ತದ ಒಂದು ಫಿನಿಶಿಂಗ್ ಆತುಂಡು ರೋಡ್. ನನ ಅಲ್ಪ ಎಡ್ಡೆ ಎಡ್ಡೆ ವ್ಯೂಸ್ ಬರ್ಪುಂಡು ಐನ ನಿಕ್ಲೆ ತೊಯ್ಪಾಂದುಲ್ಲ. First view. White ಪನ್ಪುಂಡು. ಫಸ್ಟ್ ವ್ಯೂ ಒಂಜಿ ನಿಮಿಷ. ಬರ್ಪುನಕ್ಲೆಗ್ ಒಂಜಿ ಸೂಚನೆ ನಿಕ್ಲೆಗ್ ಮೂಲು ಬಾಜ್ಯಲ ಆಂಡದಂಡ ಮೂಲು ಎಂಕ್ಲ ಕಲಿತ ಗಡಗುಂಡು ಅಡೆಗೆ ಪೋತು ಕಲಿಪಾರೊಲಿ ಇಂದ ಜವಣ ತುಲೆ ಗಾಡಿ ದೀತು ಆತಂದುಲ್ಲ ಇಂದ ತುಲೆ ಐಕ್ ಇಂಗ್ಲಿಷ್ ಇದು ಅದು ಬೇತಿ ಇಂದು ಅದುಂಡು ಕಲಿತ ಗಡಂಗ್ ಎಂಕ್ಲೋ ನಿಕ್ಲೆಗ್ ಸುಲಭಾಯರ ಪಾಡಾದ್ ಎಂಕ್ಲೋ ಮೂಲು ವಿಡಿಯೋ ಮಲ್ತೊಂದುಲ್ಲ. ಪರ್ಬುಜ ತೋಜವಣ ಮಾತ್ರ. ಇಲ್ಲಿ ಇಲ್ಲಿ ನೋಡಿ ಆ ಮೂಲ್ದೊಳಗೆ ಎಂಕ್ಲ ಪುರಾತನ ಏರು ಮೂಸ ಮೂಸ ಕುಂಜಿ ಬೇರ್ನ ಅಂಗಡಿ ಬಾರಿ ಫೇಮಸ್ ಇತ್ತಿನ ಅಂಗಡಿ ದುಂಬು. ರಿನೋವೇಷನ್ ಒಂದುಂಡು. ರಿನೋವೇಷನ್ ಆವೊಂದುಂಡು. ಇತ್ತೆ ಇಂಚಿನ ಈ ಪಕ್ಕಾಸ್ತ ಓಡು ಮಾಡು ಓಡುದ ಮಾಡು ಮಂತ ತುಯರ ಬಾರಿ ಅಪರೂಪ. ಅಂಚ ಮೂಲು ಬಾರಿ ಫೇಮಸ್ ತ ಏರಿಯಾ ಅದುಂಡು. ಇಂದು ದೇರಾಡ್ಕ ಪನ್ಪುನ ಊರು ದುಂಬು ಮೂಳೆ ದಾಳ ಇಜ್ಜಂದು ಬಾರಿ ಕಾಡು ಮಾತ್ರ ಉಳ್ಳ ಇತ್ತನೆ. ಇತ್ತೆಲ್ಲ ಇತ್ತೆಲ್ಲ ಕಾಡು. ಕಾಡೇ ಉಳ್ಳ. ತುಲೆಗೆ ತುಲೆ, view ತುಲೆ. ಹಾ. ಗಾಡಿ ಪೋಂದುಳ್ಳೇರು ಅವು ಎಂಕ್ಲೆಗ್ ಸಂಬಂಧಪಟ್ಟನಾಗ್ಲೆ. ನಮ್ಮ ಒಟ್ಟಿಗೆ ಬರ್ತನಗ್ಲೆ ಅಕ್ಲ ಪರಿಚಯ ನಿಕ್ಲೆಗೆ ನಮ್ಮ ಅವಳು ಪೋದು ಮಲ್ಪ ತೂಲೆ ಟರ್ನ್ ಮಾತ ತೂಲೆಗೆ ಟರ್ನ್ ಮಾತ ಬಾರಿ ಸೋಕಡೆ. ಟರ್ನ್ ಆವೊಂದುಂಡು. ಟರ್ನ್ ಆವೊಂದುಂಡು. ದಯಮಂಡ ಇಂದು ಟರ್ನ್ ಆತುಂಡು. ದುಂಬು ದುಂಬು ಒಂದು ಬಾರಿ ಬಂಗ ಒಂದಿತ್ತು ಮುಳ್ಳೆ ಪೋಯಾರ ಜಲ್ಲಿ ಲಕ್ಕದು ಪೋಯಾರ ನಾವು ಒಂದಿಜ್ಜಾಂಡು. ಇತ್ತೆ ನಿಕ್ ಇಂಚ ಆಪುಂಡು ಒಂಜಿ ವರ್ಷದ ಬೊಕ್ಕ ಗೊತ್ತಾವು ರೋಡ್ ಉರಿಪುಂಡ ಅತ್ತ ಪೋಪುಂಡ. ಮೊಕ್ಲು ಸಾದಿ ಗೊತ್ತಿಜ್ಜ ಅಂತ ತೋಜುಂಡು. ಎಂಕ್ಲೆನ್ ದುಂಬು ಪೋಯರ ಬುಡಿಯೆರ್ ತಕ. ಅಲ್ಪ ಕೊನ್ಸ್ಲೋನು ಬಡ್ಲಾಗೀನ ತೋಜುಂಡು. ತೊಲೆ ನೀರು ಮಾತ. ಡಾಮರ್ ಕೊಂಡಲ್ಲ ಇತ್ತ ಪೇಪರ್. ನಿಕ್ಲು ಎನ್ನ ಒಂದು ಪಾರು ಒಂದು ದಾನೆ ಕಾಡು ಬಾಕಿ ಏನೆ ಇತ್ತೆ ಕಾಡು ಕಡಪುನಕ್ಲ ಸೀಸನ್. ಒಂದು ಕಾಡು ಬಾಕಿ ಆಯಿರ ಕಾರಣ ಒಂದು ಕಾಡು ಗೌರ್ಮೆಂಟ್ ಆತನು ಅಂಚಾದ ಬಾಕಿ ಆತನೆ. ನಾನು ನಿಕ್ಲ ಈ ವಿಡಿಯೋ ತೂತು ಏರ್ಲ ಈ ಕಾಡುಗೆ ಏನೇರು ಬರೋಡ್ಚಿ ಮಂಡ ಈ ಕಾಡು ತಿಕ್ಕಂದು ಅಂಚ ದುಂಬು ಫೋಕಸ್ ಮಾಡ್ಬಿಡಗೆ ಅವಳು ತೋಲೆಗೆ. ಗುಡ್ಡೆ. ಒಳ್ಳೆ ಗುಡ್ಡೆ ಉಂಡು. ಇಪ್ಪೆಡು ಮಾತ ಮಾತ ಕಾಡು ಕಾಡು ಫಿನಿಶ್ ಆತ ಜರಿತದ ಉಂಡು. ಹೀಗೆಲ್ಲ ಬಟ್ಟೆ. ನಿಕಲ ಈ ಕೊನ್ಸ್ಲೋ ಮಾಡ್ಲದ ಇಂದಿಸ. ಬಿರೋದಿದ್ದಾಗಲೂ ಅಕ್ಕನ ದೇಹ ಬಾಧೆ ತೀರಿಸಾಯರ ಪೋತೆ. ಅಂಚ ಏನಿಟ್ಟು ನಮ್ಮ ಚೂರು ಫ್ಲೋ ಪೋವೊಂದುಲ್ಲ. ಇಜ್ಜಂಡ ನೂದೆಡ್ ಪೋಂದಿತ್ತ ನಮ್ಮ ಇತ್ತೆ ನಲ್ಪೆಡ್ ಪೋಂದಿಲ್ಲ. ಮೂಲೆ ಬರ್ಪುನಕ್ಲೆ ಒಂಜಿ ಸೂಚನೆ, ನಿಕ್ಲು ಒಯ್ತದಲ್ಲ ಬರೋಡ್ಚಿ, ಮೆಲ್ಲ ಬತ್ತನೆ ಯಾವು. ಆ ಮಲ ಮಲ ಟರ್ನುಗಳು ಉಂಡು. ಮೊಳೆ ರೋಡು ತೂರ್ನ ಮಟ್ಟಿಗೆ ಒಂಜಿ ಎಡ್ಡ ಉಂಡು, ತೊಂದರೆ ಇಜ್ಜಿ. ತಲೆಗೆ. ಕೆಲವೇ ಕೆಲವೇ ನಿಮಿಷಡು ಕುರುಡು ಕೈತಂದಲ್ಲ. ಕೆಲವೇ ನಿಮಿಷಡು ಎಂಕುಲ ಅಣೆಕಟ್ಟದಡೆಗೆ ಎತ್ತಂದುಲ್ಲ. ನಿಕ್ಲೆಗ್ ಅಲ್ಪದ ವ್ಯೂಸ್ ಎಂಕ್ಲ ತೊಯ್ಪಾವ. ಆಂಡ ಇತ್ತೆ ಏರ್ಲ ಬತ್ತಲ ಆಗಿ ಹೊಡ್ಚಿ ದಯಮಲ್ತದ. ರೆಗ್ಗಲೋಟು ಎಡ್ಡೆ ನೀರು ಉಪ್ಪುಂಡು, ಆ ಟೈಮ್ ಇಟ್ಟು ಬಲ್ಲೆ. ನೆಲ. सोडून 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 एक दीस सोदल्या दिसता. एक भुरगीं येवन काटापाटा उठली उडून ते उदक वळोन एकला गेला उरली जावली. ಅಣೆಕಟ್ಟೆ ಬರೇ ಚಾರು ವ್ಯೂಸ್ ಗಾಡಿ. ಹ್ಮ್. ಭಯಂಕರ ವೈರಲ್. ಪಟ್ಲನಲ್ಲಿ ಗುಂಡು ಒಂದು ದಿವಸ ಗೆಲ್ಲಿ. ಪಟ್ಟಿ. ಪಿರೋಡ್ ಇತ್ತನಾಗಲೇ ಮುಕ್ಳಿಗೆ ಮರಲದನ್ನು ತಿರ್ಗಾದ ಪೋಯಾರ ಅಂತ ಹೋಗಿ. ಸರಿ. What is beauty. This is beauty. This is beauty. What is this? ಹಾ? ತುಳಾಣಕ್ಲೆ ಇಂದು ಮುಳು ರೋಡ್ ಎಂಡ್ ಆದಂಡು. ಎಂಡ್ అయినತ್ತ ರೋಡ್ ದುಂಬು ಪೋಂದುಂಡು. ಮುಳು ತುಳೆಗೆ ಮುಳು ಇತ್ತು ಎಂಡ್ ಮಲ್ತನೆ ದಾಯಗ ಮಂಡ ಮುಲ್ಪ ಕಾಂಕ್ರೀಟ್ ಇಂಜಿನಿಯರ್ ಕಾಂಕ್ರೀಟ್ ಮುಳು ಪಾಡೋಣ ಬಂದು ಪಾಸ್ ಮಲ್ತೇವೆ. ದಾಯನ ಮಂಡ ಮುಲ್ಪ ಅಡಿಟ್ಟು ಕರ್ಗಲ್ ಉಪ್ಪುಣೆ ತುಳೆಗೆ ಮುಳು ಕರ್ಗಲ್ ಉಪ್ಪುಣೆ. ಈ ಕರ್ಗಲ್ ಉಪ್ಪುನಾಗ ಈ ಡಾಮರ್ ಪಾಡದಂಡ ಲಕ್ಕದು ಬೋಪುಂಡು ಒಂತಂದ ಇಕ್ಕ ಬೋಡಾತ ಇಡೆ ಮುಟ್ಟ ಜಿ ಎಸ್ ಬಿ ಪಾಡ್ದು ನೆತ್ತ ಮಿತ್ತು ಕಾಂಕ್ರೀಟ್ ಪಾಡ್ದು ಅಂಚ ಆದುಪ್ಪುಂದು ಅಂದಾಜಿ ಎಲ್ಲ ಪಂಡಿಜೇರು. ಅವು ಆರ್ನ ಒಂಜಿ ಸಮೀಕ್ಷೆ. ಅನುಭವ ಇತ್ತಾನೆ ಎಂಕುಲು ಅನ್ಕೊಂಡೆ. ನನಗೆ ಅಲ್ತು ತಿರ್ತುಬಿಟ್ಟಲ್ಲ ಆತು ಜಾತಿ. ತುಲೆ ಮುಳ್ಳಂಚನೆ ಅವಳು ಅವಳು ಗೇಪ್ ಬುಡ್ನ ಜಾಗಿಟ್ಟು ಕಾಂಕ್ರೀಟ್ ಪಾಡಿಯಾರ ಆಲೋಚನೆ. ಅವು ಮೈನ್ ಇಶ್ಯೂ ಕರ್ಗಲ್ ಇತ್ತು. ಆಫೀಸರ್. ತುಳೆಗೆ. ಆ ಎತ್ತಂಡೆ ಎತ್ತಂಡೆ ಎತ್ತಂಡೆ. ಎಂಕ್ಲು ಗಿರಿತಿನ ಜಾಗೆಗೆ ಎಂಕ್ಲು ಎತ್ತಿಯೋ ಆಡೆಗೆ ಪೋತು ನಿಕ್ಲಿ ಎಲ್ಲ ವ್ಯೂಸ್ ತೋಯ್ಪಾವು. ಲಾಯ್ಕ್ ರೋಡ್ಚಿ. ಹ್ಮ್ ಅಂದರ್ ಬಾರ್. ಸಭೆದ ನೂತನ ಅಧ್ಯಕ್ಷರು. ಯಾವ? ಬಲೆ. ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಬಲೆ ಬೇರೆ ಸಭೆದ ನೂತನ ಅಧ್ಯಕ್ಷರು. ಹೇ. ಬಲೆ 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 ಚಿದಾನಂದ ಸರ್. ಹಾ, ಚಿದಾನಂದ ಅಣ್ಣ, ಬಲೆ ಬಲೆ. ಬೇರೆ ಎಂಕ್ಲೆಗ್ ಏಪಲ ಎಂಕ್ಲೆಗ್ ಸಹಕಾರ ಕೊರ್ಪುನಾರು ಚಿದಾನಂದ. ತಿದ್ದುಂದು ಮಣದಲ್ಲಿ ಪುಣೆ ಎಂಕ್ಲ ಎಂಕ್ಲ ಓಳು ವಾಲಿಬಾಲ್ ಚರ್ಚಿದ ವಾಲಿಬಾಲ್ ಇತ್ತಲ್ಲ ಎಂಕ್ಲ ಮಸ್ತ್ ಸಹಕಾರ ಕೊಟ್ಟುನ ಜನ ಅದು ಬೇರೆ ಇನ್ನಿಲ್ಲ ಎಂಕ್ಲೊಟ್ಟಿಗೆ ಬರ್ತಾರೆ ಬಲೆ ದೇರಡ್ಕ ಅಣೆಕಟ್ಟು ಬಂಡ ಅಂದುವೆ ತುಳೆ ಏತ್ ಹೇಳ್ತೆ ತೋಕಡೆ ಕಟ್ಟದೇರು ದುಂಬು ಮಸ್ತ್ ವೀಡಿಯೋ ಬತ್ತುಪ್ಪು ಐತೆ ವಿಡಿಯೋ. ಈ ಮರಿಯಲೋಡು ಅರೆಗೋಲೋಡು ಮುಲ್ಪದ ನೀರು ಈ ಸ್ವಲ್ಪ ಈ ಉಂಡತ್ತೆ ನೀರು ಡೌನ್ ಮಲ್ತದೆ. ಈ ಅಣೆಕಟ್ಟನ್ನು ಬಂದ್ ಮಲ್ತದೆ. ಮುಳು ಅಣೆಕಟ್ಟು ಫುಲ್ಲು ನೀರು ಎರ್ಪುಡು. ಆ ನೀರು ಎರ್ಕನ ನೀರು ಈ ಓಣಿದೆ ಅದು ಪೋಪುಂಡು. ಮೂಲ ಒಂಜಿ ಫಿಲ್ಮ್ಲ ಶೂಟಿಂಗ್ ಆತದೆ. ತೊಂಡೆ ಮೊದಲು. ಹಾ, ತೊಂಡಿ ಮೊದಲು ದೀಕ್ಷಾಶಿವರೆ ಇಂದು ಎಲ್ಲ ಇಂದು ಶೂಟಿಂಗ್ ಆಯ್ನು. ಈ ನೀರು ಎಂಕ್ಲಿಗ ಮುಲ್ಪಾಡ್ದು ಸಾಧಾರಣ ಅಂಗಡಿ ಮುಗೇರ್ ಮುಟ್ಟ ಇತ್ತು. ಮುಲ್ಪಾಡ್ದು ಅಂಗಡಿ ಮುಗೇರ್ ಮುಟ್ಟ ಈ ನೀರು ಪೋಪುಂಡು. ದಾಯನ ಮಟ್ಟ ಅಂಗಡಿ ಮುಗೇರ್ ಎಂಕ್ಲ ಆ ಏರಿಯಾ ಎಲ್ಲ ಬರ್ತದೆ. ಇಡೀ ಏರಿಯಾ ಕೋಣಿ ಬಾಗಿಲು ಅಂಗಡಿ ಮುಗೇರ್ ಅಂಚೆ ಮಾತ್ರ ನೀರು ಬರ್ತದೆ. ಐನು ಕೃಷಿಗೆ ಯೂಸ್ ಮಾಡ್ತಾರೆ. ಅವು ಇತ್ತೆಜ್ಜಿ ದುಂಬು ಯೂಸ್ ಮಾಡ್ತಂದಿತ್ತು. ನೀರು ಒಯ್ಲು ತೊಂದರೆ ಇಜ್ಜಿ ತಾರಾಯಿಗೆ ಹಾಕಿ ನೀರು ಕಡಿಮೆ ಉಂಟು. ನೀರು ಜಾಸ್ತಿ ಬಂದಾಗ ಮೂಲ ಬಂದು ತಾರ ಇಲ್ಲ ಪಸಂದ್ ಹೋಗ್ತೇವೆ. ಮತ್ತೆ ಬಾರಿ ಜಾಗ್ರತೆ ಮಾಡ್ಕೊಡು. ಬಾರಿ ಜಾಗ್ರತೆ ಯಾರ ಮನೆ ಚಲ ಆಯ್ತು ಭಾಗ್ಯೋಳ ಇದೇ. ರಡ್ಡು ಬಾದರ ರಡ್ಡು ಬಾದರ ಒನ್ಲಿ. ನೀರು ಪೂರ ಮಗ್ರುಂಡು ಎಡ್ಡೆ ಬರ್ಸ ಬರ್ತದೆ. ನೀರು ಜಾಸ್ತಿ ಆಗ್ತದೆ. ಒಂದು ಈ ಥರ ಕಟ್ಟದಿಂದ ಒಂದು ಬೋಟಿಂಗ್ ಸಿಸ್ಟಮ್ ಅನ್ಕೊಳ್ಳಿ. ಬೋಟಿಂಗ್. ಬೋಟಿಂಗ್ ಸಿಸ್ಟಮ್ ಹೌದಾ? ಎಂಕ್ಲೆಗ್ ಸರ್ಕಾರ ಪನಿಯಾರ ಉಳ್ಳೈನೆ ಇತ್ತೆಡ್ಡೆ ಮೂಲು ಟೂರಿಸಂ ಕೇಂದ್ರ ತಲಕ ಇತ್ತಿನ ಒಂಜಿ ಅವಕಾಶನ ನಿಕ್ಲೈನ್ ಎಡ್ಡೆ ಮಾತ ಇಂಪ್ರೂವ್ಮೆಂಟ್ ಮಲ್ಪೊಡು. ದಯಮಂಡ ಈ ಊರುಡು ಇತ್ತೆಡ್ಡೆ ಒಂಜಿ ಮೂಲು ಅಣೆಕಟ್ಟು ನನಲ ವಿಸ್ತರಣೆ ಮಾಡ್ತು. ಬೋಟಿಂಗ್ ಏರಿಯಾ ಜನಕ್ಲೆಗ್ ಬತ್ತದ ಮೂಲ ಜಡ್ಡೆ ಒಂಜಿ ಒಂಜಿ ದಿನಟ್ಟು ದೈತ ಮೂಲ ಆನಂದ ಪಡೆಯೋಣಂಚಿನ ಒಂಜಿ ವ್ಯವಸ್ಥೆ ನಿಕ್ಲು ಮಲ್ಪೊಡು ಅಂದ್ರೆ ಎಂಕ್ಲು ಕೇನಿಯರ ಉಳ್ಳೈ. ಅವಿತ್ ಎಂಕ್ಲು ತುಳುಟು ಬಂಡಾಕ್ಲೆ ಗೊತ್ತಾಪುನ ಎಂಕ್ಲೆ ಗೊತ್ತುಜ್ಜಿ ಮಲಯಾಳದ ಕ್ಲಾಸ್. ಎಂಕ್ ಮನೆ ರೇಪಣ ಮೋದಿದ ಬಂದ್ಲೆ. ಇಲ್ಲ. ಮುಂಚೆ ಮಾತ್ರ ಬಡ್ತಿಯರ ಹಾಕೊಂಡು ಆನಂದ ಇಸ್ಲೇನ ಬಡ್ತಿಯರ ಬಡ್ಡಿ ಗೊತ್ತಾಗಲ್ಲ ಯಾರು ಮಾಡ್ತಾರೆ ನೀಂಚಲು ಗೊತ್ತು ದೇವಮಲ್ಲ ನೀರು ನೀಂಚು ಗೊತ್ತು. ಹೋಯ್. ಸೂರ್ಯಕ್ಕೆ ಬಟ್ಟಾನೆ ಮುಂತರ ಸ್ವಲ್ಪ ದೂರ. ಸಂತೋಷದ ಮಾತಾಯ್ತಿ. कसे बसली? हो ना ಎಂಗ್ಲಾರ್ ಬಾ. 15 जण बसले. रुकत आहे. എന്താ വിളിച്ചാ തേങ്ങ എടുക്കുന്ന ಶಬ ರೋಡ್ ತೊಳಗೆ ಮೂಳು ನೀರು ಶಾಂತವಾದ ಪೋವೊಂದುಂಡು. ಆಡೆಗೆ ಎತ್ತನ ಕೈ ಕೊಂಜಿ ಚೇಂಜ್ ಆಪು. ಪೆಡ್ಚಿ ಬತ್ತುಂಡು ಅಲ್ಪ. ಪೆರ್ಚಿ ಬತ್ತುಂಡು ಆಡೆಗೆ ಎತ್ತನಗ. ಒಂಜಿ ರೋಡ್ ಮಲ್ತೇರು ಬಾರಿ ಶೋಕ್ ಉಂಡು. ಈ ಊರು ದಕ್ಲೆ ಬಾರಿ ಅಡ್ಡ. ಹಾ, ಮುಕ್ಲೆ ಬಾರಿ ಅಡ್ಡ ಆಂಡ ಇಂಚ ಬಾರ ಒಂದಿತ್ತಿರ. ರೋಡು ಉರಿಯೋಡತ್ತ ಇಂಚ ಉರಿಪುಣ ಅಂತ ಓಡತ್ತ. ಸ್ಕೂಟಿ ದಕ್ಲೆ ಏತ್ ಜನ ಬೂರ್ತಿರೋದನ್ನ ನಮ್ಮಲ್ಲಿ. ಹಾ, ಬಾರಿ ಬಂಗ ಆಯ್ತು. ಇದು ಆಯರೆ ಆಯರೆಡ್ ಕರ್ನಾಟಕ ಅದ. ಓ ಕರ್ನಾಟಕ. 2 3. ಕಾಡುಂಡು ಕರೆಕ್ಟ್. ನೀರು ಐಕ್ಯಲ್ಲ. ಎಂಕ್ಲಾಣಿ ಮುಲ್ತಾತ ಎಂಕ್ಲಾ ಇಂದು ದೆತ್ತನೆ ನೀರು ದೆತ್ತನೆ ಒಯ್ಯಂದಂಡಕ್ಲೆ ಗೊತ್ತಾಪುಂಡು. ಎಡ್ಡೆ ರೋಡ್ ಉಂಡು ಅಂಚೆ. ರೋಡ್ ಉಂಡು. ಒಂದು ಗೌರ್ಮೆಂಟ್ ಕಾಡು. ಇಂದು ಗೌರ್ಮೆಂಟ್ ಆದು ಪೋಡು ಜನ ಎಂಚ ಊರಿನ ಈ ಸಮ ಈ ಒಂಜೆ ಇಂದು ಭೂತದಲ್ಲ ಅದು ಎಂಚ ಮಿನಿ ಅದು ಜನ ಉರಿಯರ ಚಾನ್ಸ್ ಇಚ್ಚಿ. ಧರ್ಮವಾಡ. ಮೂಲೊಂಜಿ ಏನು ಕಾಡು ದುಡ್ಡಿತ್ತು ಏನು ಕೊಡ್ತೇನೆ ಏನಾಯ್ತು ಬಿಡಲ್ಲ. ಎಷ್ಟು ತೂತು ಅಲ್ಲ ಬೇತೆ ಜನ ಕೊಡ್ತೇನೆ ಅಂತ ಹತ್ತದ. ಮಲ್ಲ ಟೂರ್ಗೆ ಹೋಗ್ಲಕ್ಕ ರೈಸ್ ಉಳ್ಳೇರು ಈ ಸಮಯ ಪದ್ಯಾಗ ಇಂಟ್ರೆಸ್ಟ್ ಇಜ್ಜಿ. ಇದು ನಮ್ಮ ಗಾಡಿ ನಮ್ಮ ಪದ್ಯ ಪಾಡ್ದಾನ ನಮ್ಮ ಪದ್ಯ ದೀತ ಪದ್ಯಗ್ ಮಲ್ಲ ವ್ಯಾಲ್ಯೂ ಇದ್ದಿ ಇತ್ತದ ಟೈಮ್ ಇತ್ತೆ ಇಂಚಿನ ಪಾತೆರು ವಿಷಯ ಅಂದ್ರೆ ನಮ್ಮ ಒಂದು ಪದ್ಯ ಇಜ್ಜಿ ಸ್ಟೀರಿಯೋ ಇಂಚಿ ಕೊಲ್ತು ಪದ್ಯ ಆಡುನು. ಸ್ವಲ್ಪ ಖಾಲಿ ಖಾಲಿ ಉಂಟು. ಒಂಜಿ ಕ್ವಾರ್ಟರ್ ಇರ್ತದೆ ತೋಳಿ. ಏಸಿಲ ಪಾಡ್ಯರ ಒಂದು. AC ಲ. ಖಾಲಿ ದೆಪ್ಪು. ಹಾ. ಸಣ್ಣ ಬಾರಿ ಅಡ್ಡೆ. ನಮ್ಮ ಡೈವರ್ಸ್ ಇಜ್ಜಿ ಹಂಗೆ ಇತ್ತು ನಾವು ಹೋಗಿ. అని ಚಡ ಉತ್ತು ನಂಗಾಜೆ. ಆ ಮೆಂಚ ನವನಿ ಅಡೆ. ಕುರಡ್ಕ. ಏನೇ ಬಿತ್ತಾರೆ ಸಣ್ಣ. ಹಾ, ಸಣ್ಣ ಅಡ್ಗೆ. ಹಾ. ಕೆಲಸ ಆತಾಯಿ. ಹೊಸ ಸಣ್ಣ. ಹಾ ಹಾ ಹಾ. ಹಾ, ಅತ ತೂಡು ನೀ ಒಳ್ಳೆ ಅವಸರ ಸರ್. ಫಾಲೋನೇ ಇದೆ. ನಾ ನೆನೆ ಬ್ಲಾಕ್ ಸರ್. ಹಾ, ಗುಡು ಗುಡು ಗಾಡಿ ಬರೋದುಂಟು. ಗುಡು ಗುಡು ಒಂದೊಂದು ಎಡ್ಡೆ ಚಡಾವ್ ತಿನ್ನು. ಎಡ್ಡೆ ಚಡ ಉತ್ತು ನಾ ಪೂರ ಚಡ. ಎಡ್ಡೆ ಚಡಾವು ಚಡಾವ್ ಇದೆ. ಇಂట్లో ಒಂಜಿ ಹೋಗುಂಡು ಇನ್ನಿತ ಪ್ಲಾನಿಂಗ್ ಎಂಚಿನ? ಸಣ್ಣ ಅಡ್ಕ ಹೋಯಿಂದೆ. ಸಣ್ಣ ನಡ್ಕಬೋದು. ರೋಡ್ ತೋಡು ತೋಡಾಯಿನ ತೋಜ್ಪಗ. ದೂಡು ದೂಡಾಗಿ. ಆಯಿನ ಒಂಜಿ ಸರ್ಕಾರ ಎಂಕ್ಲ ಮುಟ್ಟುಲ್ಲ ಕಮಂಡ್ ಅವಳು ಒಂಜಿ ಸಂಕ ಬಾಂಡ ಜನಕ್ಕುಲೆಗ್ ಏತ್ ಉಪಕಾರ ಉಂಡು ಅದ. 10 ಕಿಲೋಮೀಟರ್ ಹೋಗ್ಕೊಂಡು 2 ಕಿಲೋಮೀಟರ್ ಸರಿಯಾ. ಅವು ಒಂಜಿ ತೋಯ್ಪಾದು ಪಂಚಾಯತ್ ಅಕ್ಲ ಜಿಲ್ಲೆದಕ್ಲ ಲೋಕದಕ್ಲ ಏರ್ಲ ಅವು ಒಂಜಿ ರೋಡ್ ಮಲ್ತನೆ ಅವು. ಇದನ್ನ ಸ್ಕೂಟಿ ಪೂರ ತುಲೆ ದೂರ್ತು ಬುಡ್ತೆ ಚಾತಲೆ ಇತ್ತ ಸರಿಯಾ. ದೂರ ಅಣ್ಣ ನಿಕ್ಲು ಊರುಗ ಎಂಕ್ಲಲ ಊರುಗ ಹೋಗುಂಡು ಎಂಕ್ಲ ಸಂಕದ ಇರವತ್ತನೆ ಅಲ್ಪ ಎಂಚ ಆತನ. ಹಾ, ಸಂಕತ ನಮ್ಮ ಅಣೆಕಟ್ಟ. ಅಣೆಕಟ್ಟು ತಾರೈ ತೋಟದವ ತೋಟದವು. ತೋಡು ಇಜ್ಜಂದಿ ಸರ್. ಅದೇ ಅವಳೆ ಸಂಕ ಕಡೆ ಪಾಸಿಂಗ್ ಇಜ್ಜ ನಾನೇ ಓ ಅಂದ ಬರ್ತಿಯಲ್ಲ ಬಲ್ಲಿ ಅದ ಅವು ಕಂಡ. ಹಾ, ಸರಿ ಸರಿ, ಓಪನ್ ಆದನ ಅದು ಅವ ಅರಗಲೋಡು ಮಾತ್ರ ಸರಿ. ಅವಳು ಒಂಜಿ ಸಂಕ ಮಲ್ಪೊಡಿ ನಿಕ್ಲು ಮಾತ ಇನ್ನು ಮಲ್ತು ಅಂದು ಅರಗಲೋಡು ಸಂಕ ಎಂಚಿನ. ಕಮತ ಒಂದು ಅರ್ಥ. ಹಾ, ಅತ್ತ ಮಣ್ಣು ಬಾಡ್ನೆ ತೋಡುಗು ಮಣ್ಣು ಬಾಡ್ನೆ ಅರಗಲೋಡು ಮಾತ್ರ ಪೋಯಾರ. ಅವಳು ಒಂಜಿ ಸಂಕ ಮಣ್ಣು ಮರಿಯರಡ್ಲ ಎಡ್ಡೆ ಉಪಕಾರವ ಏರಿದಾಗ್ಲೆ ಅವನು ಪೋಯದ. ಇಂಕ ಇಂದ ಇಂಚ ನೀನು ಆಯ್ತಾರ ಒಂಜಿ ರೌಂಡ್ ಬಾಡ್ದು ರೋಡ್ ಹೊಸ ರೋಡ್ ಅತ್ತ ಎಂಚ ಆತನ. ಅಂಚನೆ ತುಯ್ಯರ ಬಡದತ್ತ ನಾಲ್ಕು ಅಂಚನೆ ತೂಕ ಉಂಟು. ಸರಿ ಅಪ್ಪಗ. ಮಾರ್ಗೋಜಿ ರೈಸ್ ಇಲ್ಲಿ. ಹೌದಾ ಏರಿಯಾ ಎಡ್ಡೆ ಸೀನರಿ. ಪೂರ ಮತ್ತೆ ತಟ್ಟು ಮಾಡ್ತಾರೆ. ಬರ್ತಲ್ಲ ಪಾತು ಅಪ್ಪ ನಮ್ಮದ ಮುಳೆ ಹೊರಡ್ಕ ಪೋಪುನ ಮುಳೆ ತಿರ್ಕೊಂಡು ನೆಂಚಿನ. ಚೂರು ಎದುರು ಒಂಜಿ 2 ಕಿಲೋಮೀಟರ್. 2 ಕಿಲೋಮೀಟರ್ ಹೊರಡ್ಕ ಹೊರಡ್ಕ ಎತ್ತುನು. ಎತ್ತನು ಹೊರಡ್ಕ ಎತ್ತನ. ಇಟ್ಟದ್ದು ಕರ್ನಾಟಕ. ಹಾ, ಅವಳು ಅವು ಅವಳು ಒಂಜಿ ದಿಕ್ಕುನಕ ವಿಲೇಜ್. ಕರ್ನಾಟಕ. ಅಂದೆ ನಿಕ್ಲೆಗ ಗೊತ್ತುಂಡೆ ಎಂದು ಸಂತನಾಡ್ಕ ರೋಡ್. ರೋಡ. ಸಂತನಾಡ್ಕ ಪೋಪುನ ರೋಡ್ ಮೂಳು ಅವಳು ಮೂಳೆ ಡಾಮಾರ್ ಕಾಂಕ್ರೀಟ್ ಆತಂಡು ಅಲ್ಪ ಒಂಜಿ ದಿಕ್ಕಡ್ ಸಂಕ ಆಯರ ಬಾಕಿ ಉಂಡು. ಅಂಚದ. ಅರೆಗೊಲೋಡಕ್ಲು ಮಣ್ಣು ಬಾರ್ದು ಅವಳೆ ಸಂಕಗ್ ಒಂದು ಇಂಚಿನ ತೋಡುಗು ಮಣ್ಣು ಬಾರ್ದು ರೋಡು ಮಲ್ತೊಂದುಲ್ಲೇರು. ಅರಗಲ್ಡ ಮುಕ್ಲೆಗ್ ಮಾತ ಈಸಿ ಆಪುಂಡು. ಅಲ್ಪ ಒಂಜಿ ಸಂಕ ಬತ್ತ್ ಈ ಊರ್ದಗ್ಲೆ ಮಾತ ಉಪಕಾರ. ಒಳ್ಳು ಸರಿ. ಹಾ, ಅತ ನಾವು ಮೂಲ ಇಂಚಿನ ಶಾರ್ಟ್ ಕಟ್ ಆಂಡ್ ಈ ಸೈಡ್ ಬತ್ಕೊನಕ್ಲೆ ಮಾತ ಒಂಜಿ ಉಪಕಾರ. ಕಿಲೋಮೀಟರ್ ಆಪುಂಡು. ಅವೇ. ತಿರೋತಕ್ಲು ಒಂಚಿ ತಿರ್ಗಾ ಅಂಚಿಗೆ ಪೋಯಾರ ಅಂತ. ಹ್ಮ್, ಬೇರೆ ಒಳ್ಳೆ ಸೈಡ್. ಅಕ್ಲು ಬರಂದ ಮುಟ್ಟು ಪೋಯರನ್ನು. ಹಾ, ಫುಲ್ ಬಾಕಿ ಅದು ಹೊಲಗೆ. ಇದು ಐನಾತ್ ಬೇಕಾಗಲ ಮಲ್ಪೋಡು. ಏನಂದ್ರೆ ಜನಕ್ಲು ಈ ವರ್ಷ ಇಂಚೆಲ್ಲ ಬಂಗ ಬರ್ತೇವೆ ಅನಲ ಜಾಸ್ತಿ ಬಡಿಪೋಣ ಸರಿ ಅಲ್ಲ. ಅವು ಕಾಂಗ್ರೆಡ್ ಬಾಡಿ ಅವು. ಸೈಡ್ ಇಂಜಿನ್ ಅಂತಾರೆ ಈ ಟರ್ನ್ ಮಾತ ಈ ರೋಡ್ಗೆ ಪ್ರೆಷರ್ ಜಾಸ್ತಿ ಜಲ್ಲಿ. ಇಂಚ ಸೈಡ್ ಪೋತಾನ ಟೈರ್ ಐಕ್ ಸ್ಟ್ರೈಟ್ ಪೋನಾಗ ಮಲ್ಲ ಪ್ರೆಷರ್ ಉಪ್ಪುಜಿ. ಟರ್ನ್ ಮಾಡ್ತಾನಕ ಒಂಜಿ ಸೈಡ್ ಒಂದು ಆಪುಂಡು ಅದ. ಅಪ್ಪ ಈ ಜಲ್ಲಿ ಲಕ್ಕು ಐಕ್ ಒಡದ ಕಾಂಕ್ರೀಟ್ ಪಾಟ್. ಭಾರಿ ದೊಂಬು, ಭಾರಿ ಸೆಕೆ ಉಂಡು. ಏತ್ ಬರ್ಸ ಬತ್ತನಲ್ಲ. ಸೆಕೆ ಕಮ್ಮಿ. ಸೆಕೆ ಕಡಿಮೆ ಆಪುಜಿ. ಮಾತ ಈ ರಬ್ಬರ್ ಒಂಜಿ ಕಂಡು ಹಿಡಿತನ ಇತ್ತೆ ಮಾತ ಏರ್ ಎಲ್ಲ ರಬ್ಬರ್. ಊರದಕ್ಲೆ ಒಂಜಿ ಸೆಟ್ ಇನ್ಕಮ್. ರಬ್ಬರ್ ದೋಸೆ ಅಸಂಖ್ಯ ಸಿಕ್ಕಡೆ ಪೊರ್ತೋದಲ್ಲ. ತಶತ್. ಸ್ವಲ್ಪ ಇಂಟ್ರೆಸ್ಟ್ ಒಳ್ಳೆ ಅಂಚೆ ಬಟ್ಲೆ ಅಂತ ಇಲ್ಲ. ಜನ ಗಾಡಿನ ಪೋಂದುಲ್ಲೆರ್ ಮಕ್ಕಳು. ಬಾಲ್ಯ ಸ್ನೇಹಿತರ ಮಕ್ಕಳು ರಡ್ಡ್ ಜನಲ. ಒಳ್ಳೆ ಸ್ನೇಹಿತರನ್ನ. ಆಯ್ ಜನ ಇಂಬೇಜಿ ಇಂಬೇಜ್ ಜನ ಆಯೇಜ್. ಗಟ್ಟಿ ಜೋಸ್ತಾನ. ಚಡ್ಡಿ ಜೋಸ್ತ್ ಓಳು ಪೋಪುಂಡ ಒಟ್ಟಿಗೆ ಒಳ್ಳೆ. ಮೋಕೆ ಉಂಡು ಅಕ್ಲೆ. ಅಲ್ಲ, ಈ ಮೋಕೆಡ್ ರೋಡ್ ತಾರೆ ತಾರೆ ಆತ. ಮೂಕಿಟ್ಟು ಮೂಲೆ ಪೂರ ಇಲ್ಲಿ ನಟ್ಟು ನೆಂಚಿನ ಜಾಗ. ಅಂದು ಎಂಕಲ್ನ ಒಂಜಿ ಮಂದಿರ ಮೂಲು ಒಂದು ಓ ಮಂದಿರ ಕುಕ್ಕಿಲ್ ಪುದರ್ ಉಂಡು ಒಂಜಿ. ಅಯ್ಯಪ್ಪ ಮಂದಿರ. ಅಯ್ಯಪ್ಪ ಮಂದಿರ. ಓ ಓಳು ಜಾಗೆದ ಪುದರ್ ಹಂಗ ನಾವು ಗಾಳೆ ಗೈ ಆನಾನೆ ಗೋಳಿ ಗೋಳಿತ್ತಾರು ಮಂದಿರ. ಬೋರ್ಡ್ ನಾಯ್ತು. ಮುಳ್ತೊಳಗೆ ಮುಳ್ಳು ಐಮಸ್ ಲೈಟ್ಲ ಪಾಡ್ತೇವೆ ಗೌರ್ಮೆಂಟ್. ಕಬಡ್ಡಿ ಮ್ಯಾಚ್ ಒಂದು ಉಪ್ಪುಂಡು ಎನ್ನೆತ್ತ ಚೌತಿದ ಅಪಗ ಈ ಮಂದಿರದ ಈ ಮಂದಿರ ಒಂಜಿ ಪೊರ್ಲು ವ್ಯೂ ಮನ್ಪುಳಗೆ. ಭಜನಾ ಮಂದಿರ. ಶ್ರೀ ಸಿದ್ಧಿ ವಿನಾಯಕ ಭಜನಾ ಮಂದಿರ ಗೋಳಿತ್ತಾರು. ಮುಳು ಎಡ್ಡೆ ಒಂಜಿ ಸಮಿತಿ ಉಂಡು ಮಂದಿರದ. ಸಾಧಾರಣ ಕುಕ್ಕಾಜೇತ ಟೀಮ್ ಮುಳುಳ್ಳ ಐನೆ. ಸಾಧಾರಣ ಅಕ್ಲ ಒಂಜಿ ಬಾರಿ ವರ್ಷಡ್ ರಡ್ಡ್ ಮೂಜಿ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ. ಸಾಧಾರಣ ನಿಂಗೆ ಗೊತ್ತುಂಡು ಒಂಜಿ ಚೌತಿಗ್ ಅಷ್ಟಮಿಗೆ ಮಾತ ಮುಳು ಪ್ರೋಗ್ರಾಮ್ ಆವೊಂದುಪ್ಪುಂಡು. ಮುಳು ಎಡ್ಡೆ ಫಂಕ್ಷನ್ ಮಾತ ಆವೊಂದುಪ್ಪುಂಡು. ಊರುದಕ್ಲೆನ ಮಾತ ಸೇರ್ಪಾದ್, ಜಾತಿ ಭೇದ ಇದ್ದಲ್ಲಿ ಮಾತ ಜಾತಿ ಸೇರ್ಪು ಮುಳು ಎಡ್ಡೆ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ. ಅಕ್ಲೆಗ್ ಒಂಜಿ ಎಂತಲ್ಲ ಅಭಿನಂದನೆ. ಪೋಯಾದ ದುಂಬು ಮುಳ್ತೊಳಗೆ ಕಾಂಕ್ರೀಟ್ ಆತುಂಡು. ಇಂದು ಸದ್ಯಕ್ಕೆ ಐನತ್ತು ಕಾಂಕ್ರೀಟ್ ಪುರಾಣೆ ಅವಳೆ ಆತಜಿ ಮುಳ್ದಾನೆ ಆತನ ಗಿರಪೋಡ್ಸಿ. ಇಂದು ದುಂಬು ಐನು ದುಂಬು ಮೊಳೆ ಕಾಂಕ್ರೀಟ್ ಆದಿತ್ತಂಡು. ಚೈನಡ್ ಮೂಲ ಇನ್ನು ದೆತ್ತೀಜರು ಅವೇ ಕಾಂಕ್ರೀಟ್ ಮುಂದುವರಿಸ ಒಂದುಂಡು. ನನ್ನ ಇದಕ್ಕೆ ಅಗೆಲ ಮಾತ್ರ ಪಾಡ್ಪೇರಂದು ಗೊತ್ತು ಇಜ್ಜಿ. ಒಕ್ಕಲ್ಟದ ಎನ್ನದು. ಓಲೆ ಫುಲ್ ಜರಿದು ಬರ್ತದೆ ಸೈಡ್. Road start. ನೀಚೆ ಬೋಸಲ್ಲಿ ಬರ್ತದೆ. ಊರಾಯ ಸತ್ಯ ತೂಜೆ ಉತ್ತರ ಭುವನನೇ ಭವನ. ಈ ಏರಿಯಾಡ್ ಒಂಜಿ ಎಡ್ಡೆ ನಾಲ್ ಇಲ್ಲು ಉಂಡು. ಮೂಲು ದುಂಬು ದಾಲ ಅಗಲ ಇಜ್ಜಾಂಡ್ ರೋಡ್. ಇತ್ತೆ ಅಗಲ ಮಲ್ತದ್. ಮೂಲೊಂಜಿ ಎಡ್ಡೆ ವಾಲಿಬಾಲ್ ಟೀಮ್ ಉಂಡು ಸಹರಾಜ್. ವಾಲಿಬಾಲ್ ಟೀಮ್ ಎಂಚ ಪುದರ್ ವಾಲಿಬಾಲ್? ಆರ್ ಎಂ ಪಿ ಸಹರಾಜ್. ಸಾಧಾರಣ ಆರ್ ಎಂ ಕೆ, ಸಾರಿ, ಆರ್ ಎಂ ಕೆ ಸಹರಾಜ್ ಮಂಡದ ಎಡ್ಡೆ ವಾಲಿಬಾಲ್ ಟೀಮ್ ಉಂಡು. ಬೊಕ್ಕ ದುಂಬು ಕಬಡ್ಡಿ ಟೀಮ್ ಇತ್ತು. ಎಂಕ್ಲ ನಿತ್ಯಾನಂದ ಸಹರಾಜ್ ನಮ್ಮ ನೆಕ್ ಇಕ್ ಕೇರಳ ಸ್ಟೇಟ್ಗೆ ಸೆಲೆಕ್ಟ್ ಆಯಿನ ಜನ. ಅಂಚ ಎಡ್ಡೆ ಪ್ರತಿಭಾವಂತೆರ್ ಇತ್ತಿನಂಚಿನ ಊರು ಆದುಂಡು. R M R M P sir, R M K Saharaj. R M K Saharaj ಮಂಡ ಸಾಧಾರಣ ಓಳು ಪಂಡ ಪ್ರೈಸ್ ಹಾಕುನದು. ಮಕ್ಲೆ ಮಾತ ಉತ್ತೇಜನೆ ಕೊರ್ಪುನ ನಮ್ಮ ಪದ್ಮಣ್ಣೆಲು ಉಲ್ಲೆರ್, ಬಸ್ ಡ್ರೈವರ್. ಓಳೊಂಜಿ ಮ್ಯಾಚ್ ಇತ್ತಲ್ಲ, ಆರೆ ಸ್ಪಾನ್ಸರ್ ಮಲ್ಪೆರ್. ಆರು ದಣಿ, ಟೀಮ್ ದ ಓನರ್ ಆದ್ ಟೀಮ್ ಜಪ್ಪಾವೆರ್. ಅವು ಕ್ರಿಕೆಟ್ ಉಪ್ಪಾಡು, ವಾಲಿಬಾಲ್ ಉಪ್ಪಾಡು, ಕಬಡ್ಡಿ ಉಪ್ಪಾಡು, ಎಂಚಿನ ಮ್ಯಾಚ್ ಇತ್ತಲ್ಲ, ಈ ಸ್ಪೋರ್ಟ್ಸ್ ಆರೆಗ್ ಒಂಜಿ ಬಾರಿ ಇಂಟ್ರೆಸ್ಟ್. ಅಂಚ ಈ ಆರ್ ಎಂ ಕೆ ಸೇರಾಜದಕ್ಲು ಗೊಬ್ಬುನ ಅಂಚಿನ ಗ್ರೌಂಡ್ ಆತುಂಡು. ಮುಲ್ತೈಪು ನೋಡು. ಊರ್ಲ. ಆಮೇಲೆ ಆಮೇಲೆ, ಆಮೇಲೆ. ಇಂದು ಆರ್ ಎಂ ಕೆ ಸೇರಾಜ ಗೊಬ್ಬುನ ಅಂಚಿನ ಗ್ರೌಂಡ್. ಮೂಲು ಎಂಕ್ಲ ರವಿ ಅಣ್ಣ ಉಲ್ಲೇರು, ಕರೆಂಟ್ ದ ಜೀಪದ ಡ್ರೈವರ್. ಅಮೃತ್. ನಮಸ್ಕಾರ ಉಂಡು. ದೂರ. ಎಂಕ್ಲು ಇಂಚ ಇಂಚಿಗೆ ಬತ್ತನೆ. ರೋಡ್ ಎಡ್ಡೆ ಅದನ್ನ. ಆ ರೋಡ್ ಅನ್ನು ತೂಯರ ಬಡದು ಬತ್ತನೆ. ಎಡ್ಡೆ. ರೋಡ್ ಎಡ್ಡೆ ಆತನೆ. ಈ ರೋಡ್ ದ ಬಗ್ಗೆ ರಡ್ಡ ಅಭಿಪ್ರಾಯ ಪನ್ಲೆ. ರೋಡ್ ಎಡ್ಡೆ ಅದು. ಆತಿಜ. ಆಯ್ತು, ಎಲ್ಮರ ಓಟಿದ ಇತ್ತೇನು ಸೈಡ್ ಕನಿ ಬರೋ ಕೊರ್ತಿದ್ದೀರಿ. ಹಾ, ಬೇರ್ನ ಅಭಿಪ್ರಾಯ ರೋಡ್ ಎಡ್ಡೆ ಆತಿಜಿ. ಸೈಡ್ ಕಣಿ. ಅಂಚತ್ತೆ. ಅಂಚತ್ತ ಅವು ಇತ್ತರ ಪನ್ಲೆ ಆತೆ. ಕಣಿ ಮಾತ ಅವಡು. ಗಾಡಿ ಮಾತ ಆವೋಡು, ಅರ್ಧಡ್. ಕಾಂಕ್ರೀಟ್ ಆವೋಡು. ಕಾಂಕ್ರೀಟ್ ಆವೋಡು. ಅವು ಮಾತ ಮಲ್ಪೇರು ಬರ್ಸಾದ ಅಂಚ. ಅದು ಅದು ಊರ್ದಾಗ್ಲ ಫುಲ್ ಸಪೋರ್ಟ್ ಮಲ್ದಾಗ್ಲ ಬುಡಿಯರ ಬಳ್ಳಿ. ಅಗೆಲ್ಲ ಮಲ್ತಿದ್ದೀರಿ ಮುಲ್ಪ ಪ್ಲಾಂಟೇಶನ್. ಅಗ್ಗಲ ಮಲ್ಪೆ ಊರ್ದಾಗ್ಲ ಬುಡ್ಪೇರ. ಊರ್ದವ್ರದ್ದು ಪ್ಲಾಂಟೇಶನ್ ಅತ್ತ. ಆ, ತುಲೆ ಮುಂದೆ ಮೈನ್ ಪ್ರಾಬ್ಲಮ್ ಉಂದು. ಅವೇ ಊರ್ದಾಗ್ಲ ಬುಡ್ಪೇರು, ಪ್ಲಾಂಟೇಶನ್ ದಾಗ್ಲ ಬುಡ್ಪುಜೇರು ತರೆಂತಾರೆ. ಮರ ಕಟ್ಪೇರು. ಪ್ಲಾಂಟೇಶನ್ ದಾಗ್ಲ ಮರ ಕಟ್ಪೇರ್ಲ ಬುಡ್ಪುಜೇರು, ರೋಡ್ ಮಣ್ಣು ದೆಪ್ಪೇರ ಬುಡ್ಪುಜೇರು. ನಲ್ಲ road. ಅಂಚ ಐನೆಟ್ ಇಂಪ್ರೂವ್ಮೆಂಟ್ ಆಯರ ಬಾಕಿ ಅದೇ ಮುಳು. ರೋಡ್ ನಲ್ಲ ಉಂಟು ಅಂದ್ರೆ ಮರ ಪೂರ ಕಟ್ಬೋದು ಅಲ್ಪ. ಹಾ, ರೋಡ್ ಉಂತ ತಾರೆ ತಾರೆ ಮರ ಉಂಡು. ಈ ಒಂಜಿ ಸರ್ಕಾರದ ಒಂಜಿ ಎಂಚಿನ ಒಂಜಿ ಸಂಸ್ಥೆ ಅವು. ಪ್ಲಾಂಟೇಶನ್ ಸರ್ಕಾರದ ಒಂಜಿ ಸಂಸ್ಥೆ ಆತ. ಅಕ್ಲೆ ಅಭಿವೃದ್ಧಿಗೆ ಎದುರು ಅಕ್ಲಿತ ಮೂಲು ಮರ ಕೊಡ್ತು ರೋಡ್ ಅಗೆಲ ಮನ್ಪೇರ ಸಹಕಾರ ಕೊಡ್ತುಂಡು ಏತ್ ಅಡ್ಡ ಅದು. ಮಾರ್ಕ್ ಪೂರ ಪಾಡ್ದೇರು. ಅಂದ್. ಮಾರ್ಕ್ ಮಾಡ್ನಾಡು ದೆಪ್ಪೇರು ಬಿಡ್ತಿದೆ. ಐಕ್ ಆಯ್ತಾರ ಆಯ್ತಾರ ಊರ್ದಾಗ್ಲು ಉಂಟು ನಾಲ್ ಜೆಸಿಬಿ ಉಂಟು, ದೆಪ್ಪೋಡು. ದಾನೆ. ಕೆಲವು ಮರ ಪೂರ ಗಾಳಿ ಬಣ್ಣ ಪೋಯರ ಬೊಡಿ ಆಗುಂಡು. ಜನಕ್ಲೆ ಪೋಯರ ಬೋಡಿಗೆ ಆತು. ತೂಲೆ ಬೋದು. ಗಾಡಿ ಬೋಣ ಗಾಳಿ ಬಣ್ಣ ಒಲಾನ ಬೋರ್ನ. ರೋಡ್ಲ ಉಂಟಂದು ನೀರು ಬರುದು. ಅವೇ ಅವೇ. ನೋಡ ಬಸ್. ಆಂಡ್ ಆಂಡ್ ಬರ್ಪಾವೆ. ಅವು ಸರಿ ಅಂದ್ರೆ ಮುಳ್ಪಾಡ್ದು ಸ್ಟಾರ್ಟ್ ಆಪುಂಡು ಪ್ಲಾಂಟೇಶನ್. ತೂಲೆ ಆರ್ ಒಂಜಿ ಪನ್ನೈಟ್ ಒಂಜಿ ವಿಷಯ ಉಂಡು. ಮುಳ್ಪಾಡ್ದು ಮಾರ್ಕ್ ಪಾಡ್ತೇರು ತರೆ ಅಂತಾರೆ. ಇಂದು ಬಾರಿ ಪೋಡಿಗೆದ ವಿಷಯ. ತುಲೆ ಆ ಮರದೊಳಗೆ ಆ ಮರ ಇಂಚಿಗೆ ರೋಡ್ಗೆ ಬಗ್ಗದ ಉಂತದ. ಐನ ನಿಜವಾದ ಮೊರನಿ ರೋಡ್ ಮಾನ್ಪುನಾಗ ಐನ ಕಡತದ ಪೋಡ. ಇಂದಿತ್ತ ಜನ ಶಾಲೆದ ಜೋಕುಲು ಶಾಲೆದ ರಿಕ್ಷಾ ಗಾಡಿಗಳು ಅಂದ ಪೋಂದು ಸ್ಕೂಲ್ ಬಸ್ ಅಂದ ಬರ್ಪುಂಡು ಮೂಲೆ. ಅಪ್ಪ ಅವು ಎತ್ತಲ ಮಿತ್ತು ಪೂರ್ಣ ಬುಕ್ಕ ಆಲೋಚನೆ ಮಾಡ್ದು ಗುಣ ಹೆಚ್ಚು ತಾರೆ ಅಂತಾರೆ. ಊರು ಊರ್ದಾಗ್ಲು ಸಪೋರ್ಟ್ ಕೊಡ್ತೇವೆ, ಪ್ಲಾಂಟೇಶನ್ ದಾಗ್ಲು ಅಕಲ ಮನ್ಪೇರು ಬಿಡ್ತಿಜೇರು. ಕೆಂಜರ ಪರಿಹಾರ ಎರಡು ಬಂದು ತೊಲೆ ಮೂರು ತೊಲೆಗೆ ತಾರೆ ಅಂತಾರೆ. ಸೈಡ್ ಮರ ಉಂಟು ಒಂದೇ. ಐನು ಮಾತ್ರ ಜನಪ್ರತಿನಿಧಿಗಳು ಸೇರ್ದ ಐನು ಕಡಪು ಅವಳು. ತಾರೆ ಅಂತಾರೆ. ಇಂದೊಂಜಿ ತುಳೆಗೆ ಮರ ಇಂದು ತುಲೆ. ತಾರೆ ಅಂತಾರೆ ತುಲೆ. ತುಲೆ. ತಾರೆ ಅಂತಾರೆ. ತಾರೆ ಅಂತ ಸೈಡ್ ಉಂಟು, ರೋಡ್ ಸೈಡ್. ಮುಕ್ಲೆಂಚಿನ ಅಭಿವೃದ್ಧಿ ಮನ್ಪುನು ಐನು ಕಡಪು ಅಂದ ಎಂಚಿನ ರೋಡ್ ಉಂಟು. ಆರು ರವಿಯಣ್ಣ ಮನೆ ಕರೆಕ್ಟ್. ಈ ಮರದ ನೀರು ಬುಡ್ದು ನೀರು. ರೋಡ್ ಉಂಟ. ತುಲೆ ತಾರೆ ಅಂತಾರೆ ತುಲೆ. ತುಲೆ. ಏತ್ ಮುಲ್ಪ ತುಲೆ. ತಾರೆ ಅಂತಾರೆ. ತಾರೆ ಅಂತಾರೆ ತೊಲೆಗೆ. ರೋಡ್ ರೋಡ್ ಉಂಟ, ಖಂಡಿತ ಉಂಟು. ಆರು ಬಣ್ಣ ಸರಿ. ಆ ಬರ್ಸದ ನೀರುಂಟು ಸರ್. ತಾರೆ ಅಂತಾರೆ ಬುಡ್ತಾನ ಮುಲ್ದೊಳಗೆ. ಇಂದು ತೊಲ ಇಂದು ಕರೆಕ್ಟ್. ಇಂದು ತೊಲಗೆ. ಅಕ್ಲೆ ಎತ್ತೋಡು. ಅವು ಏಪ ಬೂರುಂದು ಮನೆಯರಲ್ಲಿ ಪಿರೌಟ್ ಇತ್ತೆ ಗಾಡಿ ಬಣ್ಣಾಗ ತೂಲೆ ಫುಲ್ಲು ಬಿಚ್ಚಿದು ಉಂತುದುಂಡುದ. ಫುಲ್ಲು ಬಿಚ್ಚಿದ ಅವು ಏಪ ಬೂರುಂದು ಗಾಡಿ ಮನೆ. ಉಂಡು ತಾರೆ ತಾರೆ ಬತ್ತು ಗುರುವೆ ಅವು ಮಾತ್ರ ಅತ್ತು ಮೂಲ ಉಂಡು. ಹಾ, ಮುಲ್ಪಲ್ಲಿ. ಹಾ, ಮುಲ್ತು ತರೇನು ತಾರೆ ಉಂಡು. ಜೆ ಬಣಿ ಬಣಿ ಬರಕ್ಕೆ ಮುಟ್ಟದ ಉಡ್ತದೆ. ಒಂದು ಹೊಸ ಒಂದು ತಾನೇ ತಾರೆ ಪ್ಲಾಂಟೇಶನ್ ಅವೇ ಜಾಗೆ ಅಕ್ಲ ಅಭಿವೃದ್ಧಿಗೆ ಒಪ್ಪುಜೇರು ಅಕ್ಲ ದಾನ ಸೈನ್ ಕೊಣಪ್ಪೆರ. ಇಂದು ಮುಲ್ಪಲ್ಲಿ. ಮುಲ್ದು. ಗ್ಯಾರಂಟಿ. ದಾರೆಂದರೆ ಇಂಚನೆ ಉಂಟು. ಎಂಚಿನ ಮರಕ್ಕಲು ಉಂಟು, ಬುಕ್ ಎಂಚಿನ ಈ ರೋಡ್ ಸರೇನ್ ಸರೇನ್ ಈ ಇಂಚಿನ ಸರ್ಕಾರದ ಎಲ್ಲ ಮರಕ್ಕಲು. ಕಾನ್ಸ್ ಹೌದೈಪ ಹೋಗಿ ಹೌದೈಪ. ಸ್ಲೋ ಬಲೆ, ಸ್ಲೋ ಬಲೆ, ತಾರೆ ತಾರೆ ಸ್ಲೋ. ಮಾತ ಮರ ಬಿಚ್ಚಿದ ಬೂರುಂದಾಂಡ ಕಡಿಮೆ 2 ವಾರದ ಬೇಲೆ ಉಂಡು, 2 ವಾರದ ಬೇಲೆ ಉಂಡು. ಎಂತದುಲ್ಲ ಈ ಮರದುಲ್ಲ ಏತ್ತೆ ಉಂಡು ಧೂಪದ ಒಂಜಿ ಪಿಕಪ್ ಇಂಚಲ ತುಲೆ ಆಯ್ತಾ ಬೇರೆ ತಿರ್ತುಂಡು. ಮುಕ್ಕುಲು ಎಂಚಿನ ತರೆಟ್ಟದ ಆಯ್ತು ಅಂಬಿ ಉಲ್ಲ ಆಯ್ನ ಮುಕ್ಕುಲ ಆಯ್ನ ಕಡ್ತದ ಆಯ್ನ ಅಪ್ಪಗನೆ ಎರಗಣ ಕೊರ್ಪುನೆತ್ತ ಗೊತ್ತಾಯ್ನ ಒಂಜಿ ರೋಡ್ ಇಂಪ್ರೂವ್. ಅಪ್ಪಗನೆ ಪಿಕಪ್ ಬರ್ತದೆ ಬಿಟ್ಟು ನಾನೇ ಇಂದು ಸೋಮಾಜೆಗೆ ಎತ್ತಂಡು, ಸೋಮಾಜ ಇಡಗೆ ಎತ್ತಂಡು. ರೋಡ್ ಕ್ಲೋಸ್. ರೋಡ್ ಕ್ಲೋಸ್ ಉಂಡು ಉಂಡು. ಸುನಿಲ್ ಡಿಸೋಜರ್. ಮೂಳು ಸುನಿಲ್ನ ಇಲ್ಲು ಮೂಳು. ಇಂಚ ಅದು ಬೋರ್ಡು. ಗಾಡಿ ಅಲ್ಪ. ಮೂಲೊಂಜಿ ಸಮಸ್ಯೆ ಉಂಡು. ಮೂಳು ತೋಳೆ ಮೂಳು ಈ ಏರಿಯಾ ತಕ್ಲೆ ಸಮಾಜದ ಏರಿಯಾ ತಕ್ಲೆ ಉಂಡತ ಮೂಲೊಂಜಿ ಸಂಕ ಕೊಡ್ತು ಒಂಜಿ ರೋಡ್ ಬತ್ತಣದಂಡ ಈ ಶೇಣಿ ಶಾಲೆಗ್ ಅವಳೆ ಮಾತ ಪೋಯರ ಬಾಂಡಿಲ್ ಮನೆ ಪರಿ ಚರ್ಚೆಗೆ ಅಂತ ಪೋಯರ ಏತ್ತು ಒಂಜಿ ಉಪಕಾರ ಗೊತ್ತುಂಡ. ಅವಳು ಒಂಜಿ ತೋಡುಂಡು, ತೋಡು ಒಂಜಿ ಸಂಕ ಅವಳು ಅವ ನಡ್ ನಡ್ ಮುಜಿ ಇಲ್ಲದಾಗ್ಲೆ ಮನಸ್ಸು ಮಾಡ್ದು ಬುಡಿಯರ್ದಾಂಡ ಈ ಊರುದಾಗ್ಲೆ ಮಾತ ಭಾರಿ ಉಪಕಾರ. ನಮ್ಮ ಊರು ನಂದ ಸೈನಗ ಎಲ್ಲ ಕೊಣಪೂಜಿಂದು ಅಭಿವೃದ್ಧಿ ಅಂಡ ಎಡ್ಡೆ ದುಂಬದಾಗ್ಲ ಮಣ್ತಿಟ್ಟು ನಮ್ಮಲ್ಲ ಕೊನೆಯರಿ ಗೊತ್ತಾಯ್ಜ ಅಭಿವೃದ್ಧಿ ಮಾಡ್ತಾರೆ ನಮಕ್ಕೆ ಭಾರಿ ಎಡ್ಡೆ ನಾನು ಬರೋ ಜರ. ಒಂದೊಂದು ಹಾ. ತಾರೆ ತಾರೆ ಅಭಿವೃದ್ಧಿ ಮಲ್ಕೊಡಿ. ಮಾನ್ಕೋಡು. നല്ല ಪ್ರಯೋಜನ ಇದೆ. ಮೂಳೆ ಓಕೆ, ಮೂಳೆ ತೋಳೆ ಇಂದು ಎಡ್ಡೆ ಅಗಲ ಉಂಡು, ಸೈಡ್ ಮರಳ ಇಜ್ಜಿ. ಇಂದು ನಮ್ಮ ಊರುದಾಗ್ಲ ಜನಕ್ಲು ಇಂದು ರೊಪ್ಪೆಲ್ಲ ಅಂಗಡಿ ಊರುದಾಗ್ಲ ಒಂಜಿ ಇಂಚ ಜಾಗ ಏನ ಅಕ್ಲು ಕೊಡ್ತು ಬರ್ತೀವಿ. ಕೊಡ್ತು ಬರ್ತೇವೆ. ಮೂಳೊಂಜಿ ರಡ್ಡು ಮರ ಉಂಡು ಇಂಚ ಇಂಚಿನ ವಿಷಯ ಗೊತ್ತು. ಒಂದೊಂಜೆ ಕಾಲೋನಿ. ಹಾ, ಇಂದೊಂಜಿ ಕಾಲೋನಿ ತೋಳೆ. ಒಂದು ಪೇತನ ಇಲ್ಲ ಓಪನ್ ರೋಡ್. ರಿತೇಶ್ ಮೂಲೊಂಜಿ ನಮ್ಮೊಂಜಿ ಎಡ್ಡೆ ವಾಲಿಬಾಲ್ ಪ್ಲೇಯರ್ ಉಳ್ಳೆ. ಮತ್ತೆ ಅವಳು ಎಂಕ್ಲ ಸೇರಾಜೆ ಪಣ್ಣೆಲಕ್ಕನ ಎಂಕ್ಲ ರಕ್ಷಿತ್ ಅಚ್ಚುನ ಉಂಡು ತಿಳಿಪೆರ. ಈ ಅಚ್ಚುನ ಗೊಬ್ಬು ಓಲುಂಡು ಅವಳು ಆಯ್ ಉಳ್ಳೆ ಆಯನ ನೆತ್ತೆರಡೆ ಬತ್ತೀನು ವಾಲಿಬಾಲ್. ನಾನು ವಾಲಿಬಾಲ್ ಮಾತ್ರ ಅತ್ತ ಕ್ರಿಕೆಟ್ ಆವಾಡು ವಾ ಗೊಬ್ಬು ಇತ್ತಲ್ಲ ಆಯ ಭಯಂಕರ ಅಡ್ಡಿ ಆಯನ ಇಲ್ಲಡೆ ಪೋಪುನ ಸಾದಿ ಉಂಡು ತಿತ್ತು ಪೋಂಡ ಆಯನ ಇಲ್ಲು ತೋಜುಂಡು ಓಲಾಂಡ ಆಯ ಗೊಬ್ಬುಗು ಒತ್ತದು ನಿಕ್ಲು ಆಯ ಬತ್ತಿಜಿ ನಂಡ ಫೋನ್ ತೆತ್ತಿಜಿ ನಂಡ ಸೀದಾ ಇಡೇ ನಡ್ದೊಂದು ಅಲ್ಲೇ ಮುಳುಪ್ಪೆ ಮುಳುಪ್ಪ ಮತ್ತೆ ನಿಕ್ಲೆ ಬತ್ತೊಂದು ಬೋಳೆ ಗೊತ್ತಾಯ್ಜಾ. ಮುಲ್ಪಂಜಿ. ಮುಳು ಕಂಡವಟೆ ಬಳ್ಳೆ ಇತ್ತದು. ಆ ಬಳ್ಳೆನ ದೆತ್ತದು ಮುಲೆಡ್ಡೆ ತುಲೆ ಇಂದೊಂಜಿ ಬಾರಿ ಎಡ್ಡೆ ಒಂಜಿ ಆಲೋಚನೆ ಮಕ್ಕಳ ತುಲೆ ಇಂಚಿನ ಕೃಷಿ ಮಲ್ಪುನ ಉದ್ದೇಶ ಆತು ಪೊಡಿ ಒಂಜಿ ಡ್ರಾಗನ್ ಫ್ರೂಟ್ ನಡಿಯರ ಇಜ್ಜಿಂದಾಂಡ ರಂಬೋಟ ನಡಿಯರ ಅದು ಇಂಚಿನಲ ಆವಡು ಒಂಜಿ ಎಡ್ಡೆ ಕೃಷಿ ಮಲ್ತಂಡ. ए भाई who! ये क्या है, क्या है എന്ത് നാടാണിത്? क्या करने के लिए? ಬಿಡಿ. ये क्या करने के लिए मालूम नहीं. हाँ, ठीक है भाई. ಅರೆ ಗೊತ್ತಿಜ್ಜಿಗೆ ಇಂಚಿನ ಅಂಡ ಬಾರಿ ಎಡ್ಡೆ ಮೂಳು ಒಂಜಿ ಇಂಚಿನ ಜಾಗ ಉಂಡು ನೇರಗ್ಲ ಗೊತ್ತಿಜ್ಜ. ಹಾ, ಕೃಷಿ ಮಲ್ಪೆರ ತುಲೆ ಬಾರಿ ಸೋಕಡೆ ಮಲ್ತೇರು ಮೂಳು. ಲೈನ್ ಕಟ್ಲದನೆ. ಎಡ್ಡೆ ಲೈನ್ ದತ್ತೇರು ಸೋಕಡೆ. ಲೈನ್ ತೂನಾಗ ಕೆರಂಗ ನಡ್ಡಿಯರ ಉಂಟು ಅಲ್ಲ ಅವು ಆತಪ್ಪ ಅಂದ್ ಡ್ರ್ಯಾಗನ್ ಫ್ರೂಟ್ ಆಗ ಬೋಲ್ನ ದಸ ಕಡಿಮೆ ಅವೆಲ್ಲ. ಡ್ರ್ಯಾಗನ್ ಫ್ರೂಟ್ ಪ್ರಯೋಜನ ಅವು ಒರಿಯ ಮಲ್ತನ ಒಂಜಿ ಕೃಷಿನ ಏರ ಒಂಜಿ ಸುರು ಮಲ್ತನ ಐನೇ ಮಾತೆಲ್ಲ ಫಾಲೋ ಅಪ್ ಮಾಡ್ಕೊಂಡೆ ಹೊಸ ಹೊಸ ಅನ್ಕೊಂಡ್ರೆ ಏರ್ಲ ತೂಪುಜಿ ಐತೆ ಮಾತೆಲ್ಲ ಡ್ರ್ಯಾಗನ್ ಫ್ರೂಟ್ ನಡಿಯರ್ ಬಿಲ್ ಎಣ್ಣೆ ದುಂಬು ಒಂಜಿ ಇಂದು ಇತ್ತು ನಾವು ವೆನಿಲ್ಲ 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 ಹೊರ್ಮಣೋದು ಅಂಡದು ಮಾತೆಲ್ಲ ಕೊಂಡು ನಡಿಯರ್ ಹಾ ವೆನಿಲ್ಲ ಬಾಡಿ ಅಡ್ರೆಸ್ ಇಚ್ಚಿ. ವೆನಿಲ್ಲ ಐತಿ ಓಲ್ಡ್ ಐತಿ. ಒಂದು ಪನೆ ಕಟ್ತಾನ ಜಾಗಿ. ಇದು ಪನಿಚ್ಕೊಳು ನತ್ತಿ ಪುಣ. ಇಂದ ಮಾಸ್ನ ಒಂದು. ಚೆನ್ನಾಗ ಹೊಡಕ್ಲ ಒಂಜಿ ಕೃಷಿ ಮಲ್ಪೆರ ಹೊಡಕ್ಲ ಅದೇನ ದೆತ್ತದ ಲೆವೆಲ್ ಮಾಡ್ಬಿಡ ಅದು ನಮ್ಮ ಎತ್ತದ ಎತ್ತದ ಕುರಡ್ಕ ಹತ್ತಿ ಕುರಡ್ಕ ರೋಡ್ ನಮ್ಮ ಅವಳೂರು ಏನು ಮರತ್ತಾತ ರೋಷನ್ಲ ಸ್ಟೀಲ್ ಕಿಶೋರ್ಲ ಸೀಲಾ ಸೋಜರ್ ಈ ಜೋಕುಲ್ನ ಏರಗ್ಲ ಗುರ್ತಪ್ಪ ಅಂತ ಸೀಲಾ ಸೋಜರ್ ನಂಡ ಮಾತ ಏರಗ್ಲ ಗುರ್ತಪ್ಪ ಹಾ ಸೀಲಾ ಸೋಜರ್ ಇಲ್ಲ ಅದು ಪೊಣ್ಣು ಹಚ್ಚಿ ಹೋಗೋಣ. ಕಟಗಿಂದ ರೋಡ್ ಇಂಚ ಕೂರ್ಚದು. ನೋಡ್ತವಳೆ ಮುಟ್ಟ ಮುಟ್ಟ ಇಲ್ಲುಗಳು ಉಂಟು. ಒಂದು ಖಾಲಿ ಗುಡ್ಡೆ ಇತ್ತು ಗೋಡನೆ ತಿಂದ. ನಮ್ಮಂತ ಬಾರಿ ಇಪ್ಪುಲ ಖಾಲಿ ಪಾದೆ ಮಾತ್ರ ಇತ್ತನೆ ಇತ್ತೆ ಪಾದೆಡ್ ಮಾತ್ರ ಇಲ್ಲುಗಳು ಮೂರು ದುಂಬು ಬಾಣಗ ಒಂಜಿ ಎಡ್ಡೆ ಫೇಮಸ್ ಒಂಜಿ ಹೋಟೆಲ್ ಉಂಟು. ಅಕ್ಕನ. ಆ ಅಕ್ಕನ ಆ ಒಂಜಿ ಪುಂಜ ನಡಪವನ ಹೋಟೆಲ್. ಅಮ್ಮ. ಅಮ್ಮ ಅಮ್ಮ ಹೋಟೆಲ್ ಅದ ಹೋಟೆಲ್ ಅಮ್ಮ ಅವಳು ಎಡ್ಡೆ ತಿಂಡಿ ಮಾತ ಉಂಟು ಈ ಏರಿಯಾಟ್ ಮರತ್ತ ಬೇಲೆದಾಕ್ಲೆಗ್ ಪಣೆತ್ತ ಬೇಲೆದಾಕ್ಲೆಗ್ ಮಾತ ಒಂಜಿ ಫುಡ್ ಕೊರ್ಪುನ ಜಾಗೆಂದೆ ಪಣೊಂದು ಅಮ್ಮ ಹೋಟೆಲ್ ಅವು ಇನಿ ಬಂದ ಆಯ್ತಾರ ಬಾಕಿ ದಿನೊಟ್ಟು ಈಗಲೂ ಬಲ್ಲೆ ಮತ್ತೆ ಬಿರಿಯಾನಿ ಅಡ್ಡಿಪೊಳಿ ಬಿರಿಯಾನಿ ಯಾಣ ಮುಳ್ತು ಬಿರಿಯಾನಿ ತಿಂತ ಅಮ್ಮ ಹೋಟೆಲ್ನ ಬಂದು ಅಂದೆ ಮೂಳೆಂದೆ ತೋಜುಡೆ. ಜಂಕ್ಷನ್. ಕೊರೆಡ್ಕ ಜಂಕ್ಷನ್ ಆದುಂಡು ಒಂದು ಬಸ್ ಸ್ಟ್ಯಾಂಡ್ ಬೊಕ್ಕ ಅಂಚಿ ಪೋಂಡ ಬೇಂಗ ಪದವು ಈ ರೋಡ್ ಇದು ಕುರೆಡ್ಕ ಜಂಕ್ಷನ್. ಅಮ್ಮ ಹೋಟೆಲ್ ಕರೆಕ್ಟ್. ಇದು ಅಮ್ಮ ಹೋಟೆಲ್ ಅಮ್ಮ ತಟ್ಟು ಬಾರಿ ಅಡ್ಡೆ ಹೋಟೆಲ್. ಹಾಂ ಸೋಲಾರ್ ಮೂಳೆ ಬಾಯ್ ಅದಂಗ್ಲು ಪೈ. ಅಣ್ಣ ಇಂಕ್ಲ ಪೋಪುಣ ಮೂಳೆ ಓಲು ನಡುಬೈಲು ನಡುಬೈಲು ಸಾಧ್ಯ ಆದ ಇಂಕ್ಲ ಪೋಪುಣ. ನನ್ನ ಮಿತ್ರಂ ಪಲ್ಲ ಇಪ್ಪಿಯಾರ ಒಂತೆ ಉಳ್ಳ. ಬಾರಿ ಇಂಪ್ರೂವ್ಮೆಂಟ್ ಆಂಡ್ ಈ ನಡುಬೈಲು ಮಂಡ ಮೂಳೆ ರೋಡ್ ಇತ್ತು ಹೂವು ಆಡಿ ಮುಟ್ಟ ಮಾತ್ರ ಇತ್ತು ರೋಡ್ ಗೊತ್ತಾಂಡದ ಈ ರೋಡ್ ಒಂಜಿ ಮೂಳೆ ಒಂಜಿ ಪಾಸಿಂಗ್ ಆಯರ ಕಾರಣ ಎಂಕಲ್ನ ನಡುಬೈಲ್ ಅದ್ಲಚ್ಚ ಹಾ ನಡುಬೈಲ್ ಅದ್ಲಚ್ಚ ಗೊತ್ತುಂಡ ಹಾ ನಡುಬೈಲ್ ಅಬ್ದುಲ್ ಅಲ್ಪ ಮಲ್ಲ ಇಲ್ಲುಂಡು ಅದ್ಲಚ್ಚ ಆರು ಆದುಂಡು ಮೂಳೆ ಒಂಜಿ ಪಾಸಿಂಗ್ ಮಲ್ತಾರೆ ರೋಡ್ ದುಮ್ಮು ಒಂಚಿ ಸಂಪರ್ಕ ಇಜ್ಜಾಂಡ ಅಂಚಿ ಬೆದ್ರಂಪಲ ಅಂಚಿದ ಬಣ್ಣ ಅಂಚಿಗೆ ಎಡ್ಡಿಗೆ ಮೂಳೆ ಪೋನಾಗ ಹೂವು ಆಡೆ ಮುಟ್ಟ ರೋಡ್ ಇತ್ತು ಅಲ್ಪಡ್ದ ಆರು ಪಾಸಿಂಗ್ ಮಲ್ಪೈನೈಟ್ ಮೂಳೆ ಒಂಜಿ ರೋಡ್ ಆಂಡ್ ಆರ್ನ ಒಂಜಿ ಕೊಡುಗೆಂದೇ ಪನೊಲಿ ಮಸ್ತ್ ಜನಕ್ಕೆ ಬಾರಿ ಉಪಕಾರ ಆಪುಂಡು ಎಂಕ್ಲ ಬೆದ್ರಂಪಲ ಪೋಡುಂಡ ದುಂಬು ಬೆರ್ಲ ಪೋದು. 10 ಕಿಲೋಮೀಟರ್. ಹಾ, 10 ಕಿಲೋ ಹೋತು ಎಂಕ್ಲ 10 ಕಿಲೋ ಹತ್ತು 10 ಕಿಲೋಮೀಟರ್ 10 ಕಿಲೋಮೀಟರ್ ಪೋದು ಅವಳೆ ಆದ ರೌಂಡ್ ಬಾರ್ದು ಬೆದ್ರಂಪಲ ಬರುದು ಇತ್ತದೊಳಗೆ ಏತ್ ಮುಟ್ಟ. 2 ಕಿಲೋಮೀಟರ್. ಹಾ 2 ಕಿಲೋಮೀಟರ್ 2 ಕಿಲೋಮೀಟರ್ 2 ಕಿಲೋಮೀಟರ್ ಮೂರು ಹಾ ಎತ್ತನ. ಸ್ವಲ್ಪ ಚಪ್ಪಲಿದ ಎಂದಿತ್ತಂಡ ಹೌದು. ಹಾ ಚಪ್ಪಲಿದ ಒಂಜಿ ಅವಿತ ಉಂಟು ಇಡದು. ಉಂಟುಂಡ. ಚಪ್ಪಲಿದ ಫ್ಯಾಕ್ಟ್ರಿ ಕ್ರಷರ್ ಉಂಟು. ಅಂದ ಅಂದು. ಕ್ರಷರ್ ಉಂಟು ಅಂದು ಮಾತ ಬತ್ತಣದಂಟ ಊರುಕು ಉಪದ್ರ ಅಂದ ಮಾಡ್ತಾರೆ ಅಂಡ ಉಪದ್ರದ ವಿಷಯ ಆತ ಜನಕ್ಕುಲೆಗ್ ಒಂಜಿ ಬೇಲೆ ತಿಕ್ಕೊಂಡು ಬೊಕ ಊರುಡು ಒಂಜಿ ಹೋಟೆಲ್ ಮಲ್ತಂಡ ಅಕ್ಲೆಗ್ ಒಂಜಿ ಜನ ಬೇರಲ ಆಪುಂಡು ಅಪ್ಪ ಜನಕ್ಕುಲೆಗ್ ಒಂಜಿ ಎಕಾನಮಿ ಬರ್ತುಂಡು ಅಂಚನೆ ಎಕಾನಮಿ ಒಳ್ಳೆ ಅಂಚನೆ ಜನಕ್ಕುಲ ಜನಕ್ಕುಲ ಕೈಟ್ ಕಾಸು ಬೋಡು ಇತ್ತ ಕಲ್ಲ ಪಾನೆ ಬಂದ ಮಾಡ್ತಂಡೆ ಏರೆಗ್ಲ ಬೇಲೆ. ಎಕಾನಮಿ. ಮೂಲೊಂದೇ ಇಂದು ನಡುಬೈಲ್ದ ಪಳ್ಳಿ ನಡುಬೈಲ್ ಮೂಲೊಂಜಿ ನಡುಬೈಲ್ ಪುಳ್ಳಿಸ್ ಒಂಜಿ ಕ್ಲಬ್ ಅಂತ ಉಂಟು ಅಕ್ಲೊಂಜಿ ಕುಟುಂಬ ಹೌದಾ ಗೊತ್ತಿದೆ ವಾಕ್ಲೆ ಬುಡ್ನ ಇದು ನಡುಬೈಲ್ತ ಪಲ್ಲೆ ಪಲ್ಲಿ ಎಡ್ಡೆ ಎಡ್ಡೆ ಅಂತ ಹೇಳುದಿಲ್ಲ ಒಂದು ಇಲ್ಲಗುಲು ಮೂಲೆ ಮಾಂತ ಒಂಜಿ ಕುಟುಂಬದ ಇಲ್ಲದ ಪನೊಳಿ ಅಂತ ಇಲ್ಲ ಈ ರೋಡ್ ಆದುಂಡು ಅದ್ಲಚ್ಚ ಮಂತನ ಹಾ ಅದ್ಲಚ್ಚ. ಇಜ್ಜಂಡ ಅಲ್ಪ ತೋಟ ಇತ್ತು. ತೋಟದ ನಡುಟ್ಟು ಕಂಗನ ಮಾತ ಕಡ್ತದು ಅವಳ ಆ ರೋಡ್ ಮಲ್ತೆ ಏತ್ ಮುಟ್ಟಾಡದುಳಿ ಇಜ್ಜನ ಬರ್ಲ ಬೋದು ಬೋಡು. ಬೆದ್ರಂಪಾಲ ಅಡಿತ ಮಿಲ್ ಆತನ. ಆ ಮಿಲ್ಗೆ ಏರಿ ಅಡಿತನ ಕಣಕ್ ಕಡ್ತಂಡ ಪೀಲಿಂಗ್ ಓ ಕೊಡಪುಂಡ ಏತ್ ಮುಟ್ಟ ದೆಂದು ಒಂದು ಸಂಕಾಯಿನ ಎಡ್ದು ಬುಕ್ ಒಂದು ತೋಟ ಇತ್ತು. ಈ ತೋಟನ ಕಟ್ತಾರೆ. ತೋಟನು ಕಡ್ತದು ನಡುಟ್ಟು ರೋಡ್ ಮಲ್ತನ. ಒಂಜಿ ಬಾರಿ ಉಪಕಾರ ಉಂಟು. ದುಂಬುದ ರೋಡ್ ಆಡೆ ಮುಟ್ಟ ಉಂಡು, ಈ ಪೇಡೆ ರೋಡ್ ಮೂಳು ಮುಟ್ಟ ಎಂಡ್ ಇತ್ತು. ಒಂದು ರೋಡ್ ಅರೆಸ್ಟ್. ಕನೆಕ್ಟ್ ಮಾಡ್ತೀರಾ? ಕನೆಕ್ಟ್ ಮಾಡ್ತಾನೆ. ಊರು ಒಂಜಿ ಇಂಚಿನ ಒಂಜಿ ಎಡ್ಡೆ ಬೇಲೆ ಮಾಡ್ತಾನ ಪುದರ್ಲ ಉರಿಕೊಂಡು. ಮಾಡ್ತಾರೆ, ಸರಿ ಅದು ಈ ಮಾರ್ಗ. ಊರುಗ ಅಭಿವೃದ್ಧಿ ಲ್ಯಾಬನು 10 ಜನದ ಬಾಯಿಟ್ ಎಡ್ಡೆ ಬರ್ತದ, ಬಾರಿ ಎಡ್ಡೆ. ಎಂಕಲ್ನ ಪಯಣ ಎತ್ತೊಂದು ಬತ್ತುಂಡು. ನನ್ನ ಕೆಲವೇ ನಿಮಿಷಡ್ ಎಂಕಲ ಈ ಲೈವ್ ಎಂಕಲ ಪೆರಿ ಮಲ್ಪೋ ಇಕ್ಲೆ ಮಾತ ಸಾಧಾರಣ ಒಂಜಿ ಅಂದಾಜಾದ ಪುರಡ್ಕ ರೋಡ್ದ ವಿಷಯ. ಪುರಡ್ಕ ಲೇರಡ್ಕ, ಲೇರಡ್ಕ ಟು ಪುರಡ್ಕ ತುಲೆ ನಾಲಿಲ್ಲ. ಬೆದ್ರಂಪಳ್ಳ ಎತ್ತುಂಡು, ಬೆದ್ರಂಪಳ್ಳ ಎತ್ತೊಂದು ಬತ್ತುಂಡು. ಬೆದ್ರಂಪಳ್ಳ ಸಂಪರ್ಕ ಮೂಳು ಒಂಜಿ ಮಿಲ್ ಉಂಡು. ನಾವು ಉದಯನ್ನೆಲ್ಲ ಅಣ್ಣೇರ್ನ ಮಿಲ್ಲು ತಪ್ಪುದರೆ ಎಂಚ? ಕಾಸರಗೋಡು ಇಂಚಿನ. ಟಿಂಬರ್ ವುಡ್ ಇಂಡಸ್ಟ್ರೀಸ್. ಹಾ, ಅಂದದ್ದು. ಅಂದುವೆ ಮಿಲ್ಲು ತೊಲೆ. ಜನ ಉಂಟು ಅಂಡಲ್ಲಿ. ಒಂದು ಫೀಲಿಂಗ್ ಮೂಳು ಎತ್ತುನಾಗ ಭಾರಿ ಫೀಲಿಂಗ್ ಆಪುಂಡು ಇಂಗ್ಲೆ ತುಲೆಗೆ ವಾ ಒಂಜಿ ಫೀಲಿಂಗ್. ನೀರು ಮುರನೆ ಕಳತ ಇದೆ ಬನ್ನಿ. ಹಾ, ಮೂಳು ತುಲೆ ಭಾರಿ ಫೀಲಿಂಗ್ ಇಂಗ್ಲೆ. ಮರ ಕಡ್ತದೆ. ಇದನ್ನ ತೂನಾಗ ವಾ ಫೀಲಿಂಗ್ ತುಲೆಗೆ. ಫೀಲಿಂಗ್ ಆತನ. ಏತು ಫೀಲಿಂಗ್, ಆ ಗುಡ್ಡೆಡ್ ಪೂರ ಫೀಲಿಂಗ್. ತುಂಬ ಮಾತ ಇಂದು ಮಾತ ಏರೆಕ್ಲ ಬೋಡ್ಸಿ ವೇಸ್ಟ್ ತುಳೆಗೆ ಮೂಳು ತಪ್ಪಲೆ ಈ ವಿಡಿಯೋ ಈ ವೇಸ್ಟ್ ಏರೆಕ್ಲ ಬೋಡ್ಸಿ. ಇತ್ತೆ ಆ ವೇಸ್ಟ್ ಲ ಪೋಪುಂಡು. ಐಟ್ ಊರಿನ ಲಾಸ್ಟ್ ಒಂಜಿ ವಿಕೆಟ್ ತುಂಡು ಉಂಟು, ಅವುಳ ಲೋಡ್ ಅದು ಪೋಪುಂಡು. ಪರಿಸ್ಥಿತಿ ಓಡ ಎತ್ತುಂದಲ್ಲ, ಒಂಜಿ ತುಂಡು ಬಾಕಿ ಆಪು, ಪ್ರತಿಯೊಂಜಿ ವಸ್ತುಲ ಪೋಪುಂಡು. ಅವು ಆದುಂಡು ಫೀಲಿಂಗ್ the ಪ್ರತ್ಯೇಕ. ಇದೆ ಕಾಸರಗೋಡು ಫುಡ್ ಇಂಡಸ್ಟ್ರೀಸ್ ಸ್ವಾಮಿಲ್. ಬೋರ್ಡ್ ಬರ್ತದೆ, ಪೈಸೆ ಮಾಡ್ಕೊಂಡು ಬೋರ್ಡ್ ಬರ್ತದೆ. ಬೋರ್ಡ್ ಪೂರ ಪೋತುಂಡು, ಪೈಸೆ ಹಾಕ್ತಾರೆ, ಬೋರ್ಡ್ ಬರ್ತದೆ. ಪಲ್ಲ ಅಂದ್ ಪನ್ಪುನ ಪುದರ್ ಎಂಚ ಬತ್ತುಂಡು ಗೊತ್ತುಂಡ ಏನಕ್ಕೆ? 500 ಪಂಡದೂರ್ಲಿ. ಬೆದ್ರಂ ಪಲ್ಲ ಅಂದ್ ಪನ್ಪುನ ಪುದರ್ ಎಂಚ ಬತ್ತುಂಡು ಮಂಡ, ಮೂಲ ಒಂಜಿ ಪಲ್ಲ ಉಂಡಪೆ, ಪಲ್ಲದ ಸೈಡ್ ಒಂಜಿ ಬೆದುರು ಇತ್ತು, ಬೆದ್ರದ ಕುಂಡೇಲು. ಈ ಪಲ್ಲದ ಸೈಡ್ ಬೆದ್ರದ ಕುಂಡೇಲು ಇತ್ತು. ಅಂಚ ಬೆದ್ರಂ ಪಲ್ಲ ಅಂದ್ ಪನ್ಪುನ ಒಂಜಿ ಪುದರ್ ಬತ್ತುಂಡು. ಪಲ್ಲಲಾಂಡ್ ಬೆದ್ರಲಾಂಡ್ ಅಂಚ ಆದುಪ್ಪುಂದು ಎನ್ನ ಅಂದಾಜಿ. ತುಲೆಗೆ ಈ ಪಲ್ಲಡ್ ಫುಲ್ ನೀರು ಉಂಟು. ಮೂಡು ಅಡ್ಡೇನ ಒಂಜಿ ಟೂರಿಸ್ಟ್ ಮನ್ಪೊಳಿ, ದೋಣಿ ವಿಹಾರ. ಬರ್ಸಡ ಮಾತ್ರ. ಹಾ, ಬರ್ಸಡ. ಹೌದಂದ ಆ ನೀರು ಉಂತು ಜೈಕ್, ನೀರು ಉಂತುಜಿ, ನೀರು ಉಂತಾವನ ಲೆಕ್ಕ ಮಲ್ತದು ಸೈಡ್ ಮಲ್ತದು. ಮುಳ್ಳು ಒಂಜಿ ಎಡ್ಡೆ ಒಂಜಿ ಟೂರಿಸ್ಟ್ ಮನ್ಪೊಳಿ. ನೀಂದು ನಕ್ಲೆ ನೀಂದಾಯರ ಕಲ್ಪಾವಳಿ. ಇಂದು ಬೆದ್ರಂಪಲ್ಲ ಶಾಲೆ ಅಲ್ಲಿ ಮುಟ್ಟ. ಮೂಲೆ ಕೊಂಡ. ಮೂಲು ಪಾಡ್ನ ಪೆಟ್ರೋಲ್ ಕಮ್ಮಿ ಆಂಡ್. ಒಂಚೂರು ಬಾಡಿಗೆ ಪೆಟ್ರೋಲ್. ಒಂಚೂರು ಬಾಡ್ಗೆ. ಒಂಜಿ ಪೆಟ್ರೋಲ್ ಅಂಬೊಂಡು. ಮನೆ ಬರೆತ್ತು. ಇಜನ ಬಾಕಿ ಅವಲ್ ಬಂಡ. ಪೆಟ್ರೋಲ್ ಮಲ್ಪುಜಿ ಬೇಕಾರೆ ತಿರ್ಗೋ ಮಾರಾಯ. ಈ ಗಾಡಿ ತಿರ್ಗಂತೆ, ಆ ಗಾಡಿ ತಿರ್ಗುಜಿ ಅಂತ ಹೋಗಿದೆ. ಮಾಡಿ. ಇಂದಾತುಂಡು ಅಲರ್ಪದವು, ಅಲರ್ಪದವು. ಜವನೇರ್ ಪೂರ ರೂಟ್. ಅವಳು ಸ್ವಾಮಿ ಆಯ್ತು ಬರೋ. ಕೊರಗಜ್ಜನ ಕಟ್ಟೆ ಉಂಡು ತಿರ್ತು. ಅವಳು ವರ್ಷಕ್ಕೊಂಜಿ ಕೋಲ ಹಾಪುಂಡು. ಕೋಲ ಹಾಪುಂಡು. ಆ ತಿಕ್ಪಡು ಕೋಲತ್ತನೆ. ಹಾ, ಕೋಲ ಕೋಲ. ಸತ್ಯ ಮರಣ ಏನಾಗುತ್ತೆ. ಭಾರಿ ವಿಜೃಂಭಣೆ ಕೋಲ. ಐತ ಮೈನ್ ಗೃಹಸ್ಥರು ಆತುಂಡು ನಮ್ಮ ಚನೆಪ್ಪಣ್ಣೆ, ಚನೆಪ್ಪಣ್ಣನ ಇಲ್ಲೊಂದು ಚನೆಪ್ಪ ಪೂಜಾರಿ ಅಕ್ಕನ ಮುಂದಾಲೋತಡು ಆತುಂಡು. ಮೂಡೊಂಜಿ ಕೋಲ ಆಪುಂಡು. ಕೋಲ ಆಪುನಂಚಿನ ಕಟ್ಟೆ ಉಂದುವೇ ಜಾಗ ಎಲ್ಲ ಕಟ್ಟೆ. ಪೂರ್ತಿ ಮಾರಾಯ ಆಯ್ತು ಬಾಕಿ. ಅದು ಪೂರ ಇಲ್ಲ. ಒಂದು ಆದುಂಡು ಎನ್ಮಕಜೆ, ಎನ್ಮಕಜೆದ ತರವಾಡು. ವರ್ಷ ಒಂಜಿ ಮೂಲ ಪ್ರೋಗ್ರಾಮ್ ಆಪುಂಡು. ಸೀತಾರಾವತಿ ತಲೋ. ಎನ್ಮಕಜೆ ಶ್ರೀ ಪಿಲಿ ಚಾಮುಂಡಿ ದೇವಸ್ಥಾನ ಅಲ್ಲ. ಮುಲ್ಪ ಎಡ್ಡೆ ಆದೊಂಜಿ ಕೃಷಿ ಮಲ್ತಾರೆ ಮೇರ್ ನಮ್ಮ ಸುಧೀರ್ ಶೆಟ್ರು. ಮತ್ತೆ ತಾರಾಯಿದ ಕೃಷಿ, ತಾರಾಯಿನಂದ ತಾರೆ ಬೊಕ್ಕ ಬೊಕ್ಕ ಪೆಲಕ್ಕಾಯಿ. ಬೆಳಕಾಯಿ. ಎಲ್ಲಿದೆ ಆರೋಗ್ಯ ಅಲ್ಲಿದೆ ಪೆಲಕ್ಕಾಯಿ. ತುಲೆ ಪೆಲಕ್ಕಾಯಿದ ಕೃಷಿ ನೆಂಟನಿಕ್ಲ ಅಂತ ತೂವೊಂದುಲ್ಲು. ನಮ್ಮ ಊರು ಎಂಚಿನ ಮಾತ ಉಂಡು ತುಲೆ. ಕೆಲವು ಜನಕ್ಲಿಗಿಂದು ಗೊತ್ತುಜ್ಜಿ ನಿಜವಾದ. ಮುಲ್ಪ ತೂಲೆಗೆ ಪೆಲಕ್ಕಾಯ್ದ ಫುಲ್ ಮರ ಬಾರ್ದು. ಏನು ಮುರಣಿ ಮಣ್ಣಾಗ ಮಸ್ತ್ ಪೆಲಕ್ಕಾಯಿ ಇತ್ತು ನಿಂದ ಅವು. ಉಂದೆಟ್ಟು ಬೆಲ್ಲಕಾಯ. ಹಾ, ಅಂದ್ರೆ ಪೆಲಕ್ಕಾಯಿ ಉಂಡು ಉಳ್ಳು ತುಲೆ. ಇಕಡೆ ರವೆ. ರವೆ ಉಂಡು. ಮುರಡಿ ಮಣ್ಣ ಪರಂದದ ಬೂರ್ದಿತ್ತು. ನನಕ್ಕೆ ಅಕ್ಲ ಪಂಡ ಫಸ್ಟ್ the ಪೆಲಕ್ಕಾಯಿ ರಡ್ಡ್ ಮೂಜಿ ವರ್ಷಕ್ಕೂ ರುಚಿ ಇಪ್ಪುಜಿ. ಮೂಜಿ ವರ್ಷ ಕರಿದಾದುಂಡು, ಐಕ್ ರುಚಿ ಬರ್ಪುಣೆ. ಹೈಬ್ರಿಡ್ ಇಂದು ಆದುಂಡು. ವಿಯೆಟ್ನಾಂ ತಳಿ ಅದು ಪುಡ ಎಂಕ್ ತೋಜುಂಡು. ವಿಯೆಟ್ನಾಂ ತಳಿ, ವಿಯೆಟ್ನಾಂ ತಳಿ ಅಂದ್ರೆ ಎಲ್ಲಿ ಅಂದಿಟ್ಟು ಪೆಲಕಾಯಿ ಆಪುಂಡು ಮಾತ ಪ್ರತಿಯೊಂದು. ಮೂಲುಂಡು ಅದಲ್ಲಿ. ಹಾ. ನೆಟ್ಟು. ಪ್ರತಿಯೊಂಜಿ ಎಲ್ಲ ಒಂಜಿ ವರ್ಷಡೆ ಪೆಲಕಾಯಿ ಬರ್ತದೆ. ಇದು ಸಾಧಾರಣ ಒಂಜಿ ಒಂಜಿ ಅಕ್ಕರೆ ಚಿಲ್ಲರೆ, ಒಂಜಿ ಒಂಜರ ಅಕ್ಕರೆ ಉಪ್ಪುಂಡು ಎಂಕ್ ತೋಜುಂಡು ಪೆಲಕಾಯಿ. ಪೆಲಕಾಯಿದ ಮರ ಇದು. ರಡ್ಡ್ ಮೂಜಿ ವರ್ಷದ ಬುಕ್ಕ ಇಂದು ರುಚಿ ಬರ್ಪುಣೆ. ಫಸ್ಟ್ದ ಒಂಜಿ ರಡ್ಡ್ ಮೂಜಿ ವರ್ಷಗೂ ಚಪ್ಪೆ ಆದು, ಮೂಜಿ ವರ್ಷದ ಬುಕ್ಕ ಒಂದು ಎಡ್ಡೆ ರುಚಿ ಬರ್ಪುಂಡು ಪೆಲಕಾಯಿ. ಅಪ್ಪಗ ಇಂದೇನು ಇದಾಗಿ ಮಾತ ಎಕ್ಸ್ಪೋರ್ಟ್ ಮನ್ಪೆರ ಆಪುಂಡು ಪೆಲಕಾಯಿ. ತಿರ್ತು ಉಂಡು ರಂಬೋಟನ್, ರಂಬೋಟನ್ ಅತ್ತು, ಸಾರಿ, ಡ್ರಾಗನ್ ಫ್ರೂಟ್. ಕುಲಗೆ ಅವಳು ಲೈನ್ ಡ್ರಾಗನ್ ಫ್ರೂಟ್ ನಡ್ತಾರೆ. ಇಂದು ಆದುಂಡು ಎನ್ಮಕಜೆತ ತರವಾಡು, ಎನ್ಮಕಜೆ ತರವಾಡು. ಮೂಳು ಭೂತ ಹೋಳ ಮಾತ ವರ್ಷ ಹೊರ ನಡ್ತೊಂದು. ದಂಗನೆ. ಚಕ್ಕಡಂದಲ್ಲ ಸಾಧಾರಣ ಇದು ಚಕ್ಕಡಂದಲ್ಲ ಅದು ಅಂತ ಕಡೆ ಕಲ್ಪ. ಎಲ್ಲ ತಿರ್ತೇ ಬೆಳಕು ಇದು ಮಾತ. ಈ ಕೃಷಿ ಮಲ್ಪುಣ ಇಂತುನ ಭಾರಿ ಖುಷಿ ಆಪುಂಡು. ಸರಿ ಬಿಡುತ್ತೆ. ಕಲೆ ಪರ್ಮಿಷನ್. ಇದು ಡ್ರಾಗನ್ ಫ್ರೂಟ್. ಡ್ರಾಗನ್ ಫ್ರೂಟ್ ಮಸ್ತ್ ಹೂವು ಅದು ಅಲ್ಲ. ಇದು ಕಾಳಿ. ಒಂದು ಮಗ್ ಒಂದು. ಇದು ಮಾಗೋಣಿ, ಮಾಗೋಣಿದ ಮರ, ಮಾಗೋಣಿ ಮರ. ಡ್ರಾಗನ್ ಫ್ರೂಟ್, ಪೆಲಕ್ಕಾಯಿ ಖಾಲಿ ಪಾದ ಇತ್ತು ನಮಗೆ. ಪಾದ ಇತ್ತನ ಇತ್ತೆ ಬಂಜಾರ ಭೂಮಿ. ಡ್ರಾಗನ್ ಫ್ರೂಟ್ ಆತ ಭಾರಿ ಕೃಷಿ, ಕೃಷಿ ಅಯೋಗ್ಯ ಇತ್ತನ ಜಾಗ. ಅಡ್ಡೆ ಕೃಷಿ ಮಲ್ತದೆ, ಎಂಚ ಮಲ್ತದೆ. ತಕ ಡ್ರ್ಯಾಗನ್ ಫ್ರೂಟ್ ಆಗಿ ಬರೀ ಪತ್ರ ಬಂದನು. ಈಟ್ ಪೂರ ಬೈರಸ್ ಅನ್ನಪ್ಲರಿ ಸೊಮ್ಮ ಹೇಗಳತ್ತಾನೆ. ತುಳುಂದ. ಏಕದೆ ನಮ್ಮ ಚಕರ ಮೆತ್ತ ವಿಶೇಷತೆ ಎಂಚಿನ ಗೊತ್ತುಂಡ? ವರ್ಷೋಡು ರಡ್ಡು ಸರ್ತಿ ಪೆಲಕ್ಕಾಯ ಆಪುಂಡು. ನಮ್ಮ ಊರ್ದ ಮಂದ ವರ್ಷೋಡು ಒರನ್ನೇ ಆಪುಂಡು. ಆ ಮರಿಯಲ್ಲ ಮಣ್ಣ ಹೊರ ಪೆಲಕ್ಕಾಯ ಆಪುಂಡು. ವರ್ಷೋಡು ರಡ್ಡು ಸರ್ತಿ ಆಪುಂಡು. ರೈಕುಲು ಹಾಕ್ಲಿಕ್ಕೆ ಉಂಟು ಕೊರ್ಪೇರು ಕೂಡ, ಪೆಲಕ್ಕಾಯಿಲು ಹಾಕ್ಲಿಕ್ಕೆ ಕೊನಪ್ಪೇರು. ಒಡ್ಡು ಮೂಜಿ ವರ್ಷ. ಒಂದು ಬಾಂಡಿಲ್, ಬಾಂಡಿಲ್ದ ಬಸ್ ಸ್ಟ್ಯಾಂಡ್. ಅವಳು ಎಲ್ಲ ಉಂತೋರ್ಜಿ ಗಾಡಿಗಳು ಬತ್ತು. ಇಂದು ಫ್ರಾನ್ಸಿಸ್ ಎನ್ನ ಇಲ್ಲು ನಮ್ಮ ಹೆಣ್ಮಕಜೆ ಪಾಂಚು ದುಂಬುದ ಎಂಕ್ಲ ಡಿಫೆಂಡ್ ವಾಲಿಬಾಲ್ the. ಹಾ. ಅವೇ. ಇಂದು ಎಂಕ್ಲ ಪಾರೆ ಪೀಡಿ. ಪೇಡೆ ಅಂಚಿಗೊಂಡು. ಹಾ, ಪಾರೆ ಮೂಲುಂಡು ಪೀಡಿ ಆಪೇರು. ಜೊತೆ. ಕ್ರಿಕೆಟ್ ಗೆಲ್ತದ ಅದು ಟೆಸ್ಟ್ ಮ್ಯಾಚ್ ಇದಂಚೆ. ಯೋಗಿ ಶುರು ಮತ್ತೆ. ಹಾಂಕರ್. ಏ ಹೇಮನಾಥ್. ಹೇಮನಾಥ್, ಹೇಮನಾಥ್ ಕೋವಿಂದ್. ಹೋಯದಂಕ. ಒಂದು ಸೇರಿ ಸಾಗಲದ ಬಸ್ ಸ್ಟ್ಯಾಂಡ್. ಬಲ ಹೇಮು. ಇಂದು ದುಂಬು ಬಣ್ಣಾಗ ಎಂಕ್ಲೆಗ್ ಮುಳೊಂಜಿ ತೋಜುಂಡು. ಈ ಊರುದಾಗ್ಲ ಬಾರಿ ಕಷ್ಟ ಬರೊಂದಿತ್ತೆರ್. ಮುಳೊಂಜಿ ಬರ್ಸ ಬತ್ತನ ಎಂಕ್ಲೆ ಉಂತಿಯರ ಒಂಜಿ ನೆಲೆ ಇಜ್ಜಾಂಡ್. ಅಂಚ ಐನೆಡ್ ಮುಲ್ಪ ನಮ್ಮ ಶೇನಿತ ಆಡಳಿತ ಸಮಿತಿದಕ್ಲು ಮಾತ ಸೇರ್ದು ಬೊಕ ಅಕ್ಲ್ನೊಟ್ಟಿಗೆ ಎನ್ ಎಸ್ ಎಸ್ ತಕ್ಲ ಸೇರ್ದು ಮುಳೊಂಜಿ ಎಡ್ಡೆ ಬಸ್ ಸ್ಟ್ಯಾಂಡ್ ಮಲ್ತೆರ್. ತೋಲೆ, ಅಕ್ಲ್ನ ಕಠಿಣ ಫಲ ಆತ್ ಮುಳೊಂಜಿ ಬಸ್ ಸ್ಟ್ಯಾಂಡ್ ಆಂಡ್. ಊರ್ದಾಗ್ಲೆ ಒಂಜಿ ಕುಲ್ಲಿಯರ ಒಂಜಿ ಜಾಗೆ ಆಂಡ್, ಬರ್ಸ ಬತ್ತನ ಉಂತಿಯರ್ಲ ಜಾಗೆ ಆಂಡ್. ಅಂಚೆನೆಟ್ ಮೂಲು ಶಾರದಾಂಬ higher secondary school Sheni, national service scheme. ಒಂಜಿ ಸೋಕದ ಒಂಜಿ ಬಾರಿ ಸೋಕದ ಒಂಜಿ ಬಸ್ ಸ್ಟ್ಯಾಂಡ್ ಮಲ್ತೆರ್. ಅಕ್ಲೆಗ್ ಒಂಜಿ ಧನ್ಯವಾದ. ಮೂಲು ಇತ್ತಂಜಿ ಪುಸತ್ ಒಂಜಿ ಸುರ ಆತುಂಡು ತೊಲೆಗೆ. ತೋಳಿ ದೆಪ್ಪುನೆ ಕಣಕುಡು ಕೊಣಪುನೆ. ತೊಲೆಗೆ ತೋಳಿ ದೆಪ್ಪುನೆ ಕಣಕುಡು ಕೊಣಪುನೆ. ನೆಕ್ ಪೇಪರ್ಗೆ ಪೋಪುಂಡು ಪಣೊಂದುಲ್ಲೆರ್. ಸಾಧಾರಣ ಆದುಪ್ಪೊಡು. ಸಾಧಾರಣ ನಮ್ಮ ಇನಿತ ಜರ್ನಿ ಎತ್ತಡು ಸಂತು. ಸಾಧಾರಣ ಎಂಕ್ಲ ಕುಂಜಣ್ಣ ಆಚಾರ್ನಾಡೆಗೆ ಎತ್ತಿಯೋ. ಎಂಕ್ಲ ಒಂಜಿ ಫೇಮಸ್ ಜನ ಕುಂಜಣ್ಣ ಆಚಾರ್ಯರು ಅಂಗಡಿಂದು. ತೊಲಗಿ ಅವಳು ಚಿತ್ತ ಮಣಿಪರ ಬಂದಾಗ ನಮ್ಮ ಫೇಮಸ್ ಅನ್ನು ನಾಯ್ಕರ್, ಅನ್ನೊನ್ನ ಅನ್ನು ನಾಯ್ಕರ್ ಅತ್ತ ಅನ್ನೊನ್ನೆ ಅನ್ನು ನಾಯಕ್ ನಾಯ್ಕ ಆರ್ ಅಕಲ್ ಅಂಗಡಿಂದು ನೋಡು. ಬೊಕ್ಕ ತಿರ್ತು ಎತ್ತುನ ಎಂಕ್ಲ ಭಜನಾ ಮಂದಿರ ಉಂಡು ತುಲೆಗೆ. ದುರ್ಗಾ ಪರಮೇಶ್ವರ. ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ. ಮೂಳಂಚನೆ ಎಡ್ಡೆ ಕಬಡ್ಡಿ ಟೀಮ್ ಇತ್ತು ದುಂಬು. ಹೋಟೆಲ್ದ ಮೋಣನ ಅప్పుడు ಎಡ್ಡೆ ಕಬಡ್ಡಿ ಟೀಮ್ ಇತ್ತು. ಬೊಕ್ಕ ಈ ತುಲೆ ವಾಲಿಬಾಲ್ ಗ್ರೌಂಡ್ ತೋಯ್ಪಳಗೆ. ಈ ಮೂಳು ಯಾನ್ ಎಲ್ಲಿ ಒಪ್ಪುನಂಗನೆ ಮೂಳು ವಾಲಿಬಾಲ್ ಗ್ರೌಂಡ್ ಉಂಡು. ಎಡ್ಡೆ ಎಡ್ಡೆ ಟೀಮ್ ಎಡ್ಡೆ ಎಡ್ಡೆ ಗೊಬ್ಬುನಾಕ್ಲು ಇತ್ತೆರ್. ಇತ್ತೆಲ್ಲ ಉಂಡು ಗ್ರೌಂಡ್. ಇತ್ತೆಲ್ಲ ಎಡ್ಡೆ ಎಡ್ಡೆ ಟೀಮ್ ಉಂಡು, ಮ್ಯಾಚ್ ನಡತೊಂದುಂಡು. ಆಯ್ತಾ, ಬರಿಗೆ ಉಂಡು ದುರ್ಗಾ ಪರಮೇಶ್ವರಿ ಭಜನಾ ಮಂದಿರ. ಆಯ್ತಾ, ಮುಟ್ಟ ಉಂಡು ಎಂಕ್ಲ ಗೋವಿಂದಣ್ಣನ ಹೋಟೆಲ್. ಗೋವಿಂದಣ್ಣನ ಹೋಟೆಲ್. ಫಸ್ಟ್ ಚಿದನ್ನ ಉಲ್ಲೆರ್. ಬುಕ್ಕೇರು ಕೋಚ್. ಕೋಚ್ ಎಂಕಲ್ನ ಈ ಪೇಡಿ ಚನ್ಯಪ್ಪನ ಅಂಗಡಿ ಫೇಮಸ್ ಎಂಕಲ್ನ. ಜನೆಪಣ್ಣನ ಅಂಗಡಿ ನಮ್ಮ ಫೇಮಸ್ ಜನೆಪಣ್ಣೆ. ಮೂಲ ಮಣಿಯಂಪಾರಡು ಫಸ್ಟ್ ವರ್ಷದ ಜೀನ್ಸ್ ಅಂಗಡಿ ಮಾಡ್ತಾರೆ. ಆಯ್ದ ಮುಟ್ಟೊಳ್ಳರೆ ನಮ್ಮ ಸಾಧಾರಣ ಎದುಲೆಗೆ ಪಿಕಪ್. ಪಿಕಪ್ the ಸಾಧಾರಣ ಓಳು ಬಾಡಿಗೆ ಎಲ್ಲ ಎತ್ತನಾರು ಬರ್ಪುಜಿ ನೋಡ್ಪುಜಿ. ಹಾ, ಸಾಧಾರಣ ಅರ್ನ ಊರು ಅವಳೆ ಅದುಂಡು. ಎಂಕ್ಲು ಕಡೆ ಪೋಯತ್ತ ದೇರಾಡ್ ಕಟ ಆ ಏರಿಯಾ ಅರ್ನ ಇಲ್ಲ. ಓಕೆ, ಎಂಕ್ಲ ಪೋದು ಪೋದು ಇತ್ತೆ ಎಂಕ್ಲ ಈ ಚರ್ಚ್, ಸೈಂಟ್ ಲಾರೆನ್ಸ್ ಚರ್ಚ್. ಎಂಕ್ಲ ಈ ಚರ್ಚ್ಗೆ ಎತ್ತಿಯೋ. ನನ್ನ ಈ ಚರ್ಚಿದ ವಿಷಯ ಚೂರು ಪರಿಚಯ ಮಲ್ತೊಂದುಲ್ಲ. ಬಲೆ, ಎಂಕ್ಲ ಮನೆಂಪಾರೆ ಚರ್ಚ್. ಮೂಲು ಎಂಕ್ಲ ಒಂಜಿ ಸ್ವಂತ ಕುಟುಂಬ ಉಲ್ಲ. ದುಂಬುಡ್ದಿಂಚಿ ಇತ್ತಿನ ಚರ್ಚ್ ಅದು ಚಾಪೆಲ್ ಇತ್ತುಂಡು. ಇತ್ತೆ ಚರ್ಚ್ ಆತುಂಡು. ಚರ್ಚ್ ಆದ 10 ವರ್ಷ ಆಂಡ್. ಇದು ಮನೆಂಪಾರೆಡ್ ನಮ್ಮ ಈ ಸುತ್ತಮುತ್ತಡ ಹಿಂದೂ ಮುಸ್ಲಿಮ್ಸ್ ಮಾತ ಜಾತಿದ ಸೌಹಾರ್ದ ಆತಿಪ್ಪುನ ಈ ಚರ್ಚಿದ ಜನಕ್ಕುಲು ಮೂಲುಲ್ಲ. ಚೈನಟ್ ಈ ಚರ್ಚಿದ ವಟಾರೋಡು ಎಂಕ್ಲು ಈ ವಿಡಿಯೋನ ಎಂಡ್ ಮಲ್ಪೆರ ಬೋಡಾದ್ ವಿಡಿಯೋಗೆ ಬತ್ತ. ಇನಿ ಬತ್ತನಾಗಲು ಬಲ ರೋಹನ್, ರೋಹನ್, ಸುನೀಲ್. ಅವಳು ಆಸ್ಟಿನ್ ಬೊಕ್ಕ ನಾವಲ್ಲ ಮೋರ್ವಿನ್, ಮೋರ್ವಿನ್, ಮೋರ್ವಿನ್. ಆಯ್ ಮಸ್ತ್ ಕಾಮಿಡಿ ಜನ. ಏಪದೊನ್ನ ತೆಲ್ತೊಂದು ಇಪ್ಪುನಿ. ಅಕ್ಲ ಈ ಅಭಿಪ್ರಾಯ ಎಂಕ್ ಕೇಳ್ಕೊ ಇಂಥ ಈ ವ್ಲಾಗದ ಬಗ್ಗೆ, ಇನಿತ ಜರ್ನಿ ಬಗ್ಗೆ ನಿಕ್ಲ ಅಭಿಪ್ರಾಯ ಎಂಚ ಸನ್? ಬಾರಿ ಎಡ್ಡೆ ಅಂಡ್. ಒಂದು ಆನೆಕಟ್ಟು ಪೂರ ಪೋತು, ಅವಳೆ ಆತು, ಕುರಡ್ಕ ಆತು, ಬೆದರಿನಪುರ ಆತು, ಆ ಸೈಡ್ ಆತು ಬರ್ತದೆ. ನಮ್ಮ ಬಾರಿ ಸೋಕ ಅಂಡ್. ನಮ್ಮ ಮೂಲು ಎನ್ಮಕಜಿ ನಮ್ಮನ ಸುಧೀರ್ ಶೆಟ್ಟಿನವಳು ಪೋತು, ನಮ್ಮನ ಒಂದು ಬಲ್ಕೈದ ಕೃಷಿ ಪೂರ ತೂತು ಬತ್ತ. ನಮ್ಮ ಎಡ್ಡೆ ಇಂದು ಅಂಡ್. ರೋಡ್ ಎಂಚ? ರೋಡ್ ಪೂರ ಎಡ್ಡೆ ಸೋಕ ಆತುಂಡು. ಕೆಲವು ಸಮಸ್ಯೆಗಳು ಸಮಸ್ಯೆ ಪೂರ ಉಂಟು. ಐನ್ ಅಕ್ಲ ಪರಿಹಾರ ಮಲ್ಪೊಡು. ಪರಿಹಾರ ಮಲ್ಪೊಡು. ರೋಡ್ ಸೈಡ್ ಪೂರ ಮರ ಪೂರ, ಮಲ ಮರ ಉಂಟು. ಆ ಪೂರ ಕಟ್ಟು ಮಾಡ್ತದೆ. ಎಡ್ಡೆ ಇಂದು ಮಾಡ್ಬೇಕು. ಇತ್ತಿಂಡ ಅವು ನರ್ಮನೆ ಅಕ್ಲಿಗೆ ಬುದ್ಧಿಮುಟ್ಟು, ಗಾಡಿ ತಕ್ಲಿಗೆ ಬುದ್ಧಿಮುಟ್ಟು. ಆ ಪೂರ ಎಡ್ಡೆ ಕಡ್ತದು, ಎಡ್ಡೆ ಇಂದು ಮಾಡ್ತದೆ ಕೊರಂಡ ಎಡ್ಡೆ ಎನ್ನೊಂಜಿ ಅಭಿಪ್ರಾಯ. ನೆಕ್ಸ್ಟ್ ಸುನಿಲ್. ಸುನಿ. ಇನಿ ನಮ್ಮ ಒಂಜಿ ದಿನ ಒಂಜಿ 2 ಗಂಟೆ ಪೊರ್ತು ಒಂಜಿ ಗಮ್ಮತ್ ಮಂತ. ಗಮ್ಮತ್ ಪಂಡ ನಮ್ಮ ಹೊಸ ರೋಡ್ ಐನ್ ಅಂಚ, ಹೊಸ ರೋಡ್ ಎಂಚ ಉಂಡು, ಪರಿಸ್ಥಿತಿ ಎಂಚ ಉಂಡು, ಬರ್ಸ ಒಂಜಿ ವಾರ ಉಂಡು ಕಂಟಿನ್ಯೂ ಬರ್ಸ ಬತ್ತದು. ಅಂಚ ಒಂಜಿ ಒಂಜಿ ರೌಂಡ್ ಅಪ್ ಹಾಕಲೆ ಅಣೆಕಟ್ಟು ಬೊಕ್ಕ ಸೇರಾಜೆ, ಅವಳೆ ಆತು, ಕುರಾಡ್ಕ ಆತು, ಮೂಡಿತ್ತೆ ನಮ್ಮ ಮನೆ ಪರ ಉಂಟ. ಎಡ್ಡೆ ಉಂಡು ಒಂಜಿ ಜರ್ನಿ. ಮಸ್ತ್ ಸಮಸ್ಯೆಲು ಉಂಡು ಆ ಮಾರ್ಗ ರೋಡ್ ಡೇ ಪೋನಾಗ. ಆ ಮರಕ್ಲು ಅವು ಮತ್ತೊಂಜಿ ವ್ಯವಸ್ಥೆ ಮಂತನ ಬಾರಿ ಎಡ್ಡೆ. ನನ್ನ ಕರೆಂಟ್ ಕಂಬ ಮತ್ತು ಸೈಡ್ ಇಪ್ಪುನಗ ಅಂಚ ಒಂಜಿ ಎಡ್ಡೆ ಉಂಡು. ಪೋಯಿನ ಒಂಜಿ ಖುಷಿ ಉಂಡು ಮಾತ ವಿಷಯ. ಓಕೆ, ಎಂಚತ್ತುಂಡು? ಸೆಟ್ ಸೂಪರಾ? ಸೂಪರ್. ಎಂಚತ್ತುಂಡು? ಸೂಪರ್, ಎಕ್ಸ್ಟ್ರಾಡಿನರಿ. ಓಕೆ. ಅಂಚ ಆದುಂಡು. ಇನಿತ ಎಂಕ್ಲ ಈ ವಿಡಿಯೋ ಮುಳು ಎಂಡ್ ಮಲ್ಪ. ದಯಪಂಡ ಇನಿತ ಜರ್ನಿ ಎಂಕ್ಲೆ ಬಾರಿ ಖುಷಿ ಆಂಡ್. ನಾನು ಹಿಂದೆಡ್ದಲ ಈ ಊರು ಎಡ್ಡೆ ಜಾಗೆಗಳು ಉಂಡು. ಮಸ್ತ್ ಎಂಚ ಎಂಚ ಮಸ್ತ್ ದೇವಸ್ಥಾನಗಳು ಬೊಕ್ಕ ಚರ್ಚ್ಗಳು, ಪಳ್ಳಿಗಳುಂಡು ಪುರಾತನ. ಐನ ಐನು ಮಾಂತ ವೀಡಿಯೋಸ್ ನಿಕ್ಲು ನೆಕ್ಸ್ಟ್ ಎಂಕ್ಲ ವೀಡಿಯೋ ನಿಕ್ಲೆ ತೋಯ್ಪಾಯರ ಉಲ್ಲ. ಅಂಚ ಐನಟ್ ಎಂಕ್ಲೆ ಫುಲ್ ಸಪೋರ್ಟ್ ಮನ್ಪುಲೆ. ಎಂಕ್ಲ ಈ ಚಾನೆಲ್ ನಿಕ್ಲು ಲೈಕ್ ಮನ್ಪುಲೆ ಬೊಕ್ಕ ಬೆಲ್ ಬಟನ್ ಒತ್ತಲೆ.